ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ನಮಸ್ತೆ ವೀಕ್ಷಕರೇ, ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಪ್ರತಿ ಭಾನುವಾರ ಕೂಡ ಬಂದೇ ಬರ್ತೀವಿ 8 ಗಂಟೆಗೆ. ಅಂಡ್ ಮಕ್ಕಳಂತೂ ರೆಡಿ ಇದ್ದಾರೆ ನನ್ನ ಜೊತೆ ಮಾತಾಡ್ಲಿಕ್ಕೆ. ಹಾಯ್. ಹಾಯ್. ಏನಪ್ಪ? ಪ್ರೇಕ್ಷಾ. ನಿಮ್ಮ ಹೆಸರು? ಪ್ರೇಕ್ಷಾ. ಹೌದಾ, ತುಮಾರ ನಾಮ್ ಕ್ಯಾ ಹೇ? ಪ್ರೇಕ್ಷಾ. ಇಂಗ್ಲಿಷ್ ಗೊತ್ತು ಜೊತೆಗೆ ಗೊತ್ತುಂಡ? What's your name? Preksha. Preksha. ಅವು ಚೇಂಜ್ ಆಪ್ ಜೊತೆ ಪ್ರೇಕ್ಷಾ ನಿಜ. ಓಕೆ, ಸೊ ಎತ್ತನೇ ಕ್ಲಾಸ್ ಇರೆ? Fourth. Fourth standard, okay. ಓ ಸ್ಕೂಲ್ ಇರೆ? G M Vidyaniketan public school. ಅಂದೆ, ಓಕೆ ಓಕೆ. ಎತ್ತನೇ class? Fourth. Fourth standard, correct ಅದೇ. ಓಕೆ, ಮೂಜಿ ಮೂಜಿ ಪಾಸ್ ಆದ ನಾಲ್ಕು. ಹ್ಮ್. ಅದೇ ಇತ್ತ ಇತ್ತ ನಾಲ್ಕು ಉಳ್ಳಾರು. ಎನ್ನ ಮಮ್ಮಿ ಅಂಕ ಸ್ಕೂಲ್ ಬೇಗ ಬಾರದು. ಯಾಕೆ ಏನ್ ನೀರೆ ಗಂಜ? ಓಕೆ, ಇತ್ತ ಮಮ್ಮಿ ಬೇಗ ಬಣ್ಣ ಶಾಲೆಗೆ ದಾಗಿ. ಎಂಕ್ ಶಾಲೆ ನರ್ಸರಿಗೆ ತಂದೆ. ನರ್ಸರಿ ಗೆತ್ತಂದೆ. ನರ್ಸರಿಗೆ ತಂದಿದ್ದೀರಿ ದಾನೆ? ನರ್ಸರಿಗೆ ತಂದಿದ್ದೀರಿ? ಎಂಕ್ ಮೂಜಿ ವರ್ಷ ಆದಿತ್ತು. ಅಂದ್ ಹಿತ್ತೇರಿಗೆ ಇತ್ತು 14 ವರ್ಷನೇ ಬಕೆ ಇತ್ತು. ಎದ್ಮ. ಎಡ್ಮನೆ ಓದ್ ಯಾವ ಇದು ಎಡ್ಮ ವರ್ಷ ಇರೇಗ. ಸೊ ಇರೇಗಿತ್ತ ಬೇಗ ಶಾಲೆಗೆ ಬರ್ತಾರೆ ಅದೇ. ಓಕೆ, ಸೊ ಇನ್ನು ಊರು? ಕೊಡವೂರು. ಕೊಡವೂರಾ? ಓಕೆ, ಮೇರ ಕೊಡ್ತೊಂಡೆ ಪುದರ್ದದೆ? ಧೃತಿ. ಧೃತಿ, ಓಕೆ. ನಾಡ ಪಾತ್ರ. ಓಕೆ, ಇರ ಪುದರಿಂಚ? ಧೃತಿ. ಧೃತಿ, ಓಕೆ. ಎತ್ತನೇ ಕ್ಲಾಸ್? ಸೆಕೆಂಡ್. ಅಂತೆ, ಓಕೆ. ಓ school? Mount Rosa English school ಅಂತ ಕಟ್ಟಿ. ಅಂತೆ, ಸಂತೆಗಟ್ಟೆ, ಓಕೆ. ಒಂದು ಏರ್ ಇಂಚ ಮಲ್ತೀನಿ ಪಲ್ಲೆ ಹಿಂಗೆ ಸತ್ಯಮ ನೋಡಿರು. ಏರ್ ಮಲ್ತೀನಿ ಒಂದು ಹೇರ್ ಸ್ಟೈಲ್ ಏರ್ ಮಲ್ತೀನಿ ಮಮ್ಮಿ ಬಕ್ ಬಕೇರು ಬಕೇರು ಏರು ಏರು ಬಲ್ಲೆ ಏರು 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 ಅಕ್ಕ ಅಕ್ಕ ಮಲ್ತೀನಿ ಬಕೇರು ಮಲ್ತೀನಿ ಪಂಡ್ರ. ಹಾ, ಏರು. ಶಕಿಲ. ಶಕಿಲ ಆಂಟಿ ಅರ್ಧ ಈಗ ಇಂಚ ಮಲ್ತೀನಿ. ಇರ್ನ ಬಿದ್ದು ಗರ್ವ ಉಂಡ ಮಿನಿ ಇಜ್ಜತೆ, ಇರ್ನ ಬಿದ್ದು ಗರ್ವದಲ್ಲ ಇಜ್ಜತೆ. ಓಕೆ, ಸೊ ಏರ ಹೇರ್ ಸ್ಟೈಲ್ ಈ ಹೇರ್ ಸ್ಟೈಲ್ ಮಲ್ತಾ ಬೇಕ ಪಂತೇರ ಪನೋಡ್ಚಿ ಏರ್ ಕೇಂಡಲ್ ಯಾ ಮಲ್ತೀನಿ ನಂಚದಲ್ಲ ಪಂತೇರ ಇಜ್ಜತೆ. ಓಕೆ, ಇನ್ನು ದಾದಿ ಸ್ಪೆಷಲ್ ಕಾಂಡೆ ತಿಂಡಿ ದಾದಿ? ಸಜ್ಜಿಗೆ. ಯಾ ಅಯ್ಯೋ, ಇರ್ ಮಲ್ಪನ ಡೌಟ್ ನಿಂಗೆ ಸಜ್ಜಿಗೆ ಅಂತ ಬಂದಾಗ. ಓಕೆ, ಸೊ ಇರ್ನ ಪತ್ರ ಇಂಚ? ಚೈತ್ನ. ಹಾ? ಚೈತ್ನ. ಚೈತ್ನ, ಹೌದನ್ನಿ? ಚೈತ್ನ, ಚೈತ್ರ ಅಂತೆ. ಓಕೆ, ಎತ್ತನೇ ಕ್ಲಾಸ್ ಇರು? ಥರ್ಡ್. ಥರ್ಡ್ ಸ್ಟ್ಯಾಂಡರ್ಡಾ? ಓಕೆ, ಓ school? Shri Narayana Guru English medium school, Malpe. ಅಂದ, ಓಕೆ. ಇಡ್ದಾನೆ ಬಾರಿ ಬೇಜಾರು ಉಳ್ಳಾರೆ ಖುಷಿ it ಬಂದ್ಲೆ. ಎತ್ತನೇ ಕ್ಲಾಸ್ ಇರು? Third. Third, okay. So ಇರು ಬಾರಿ ಜೋರಿಗೆ ಇಲ್ಲಾಡಿ ಸತ್ಯ. ಇಜ್ಜಿ. ಇದು ಜೋರತ್ತ ಪಾಪನ ಈರ್ ಪಾಪ ಯಾ ಪಕ್ಕಕ್ಕೆ ಏನು ಇಲ್ಲಾಡಿ ಇಲ್ಲದಾಕ ಇದು ಬೈದಾರೆ ಅಂತ ಪೂರ ಏರ್ ಬರ ಬೈದಿರಿ ಇಲ್ಲಾಡ್ದು? ಮಮ್ಮಿ. ಮಮ್ಮಿ. ಬೊಕ ಅಕ್ಕ. ಅಕ್ಕ ಬಕ ಆತೆ ಮಮ್ಮಿ ಇತ್ತೆ ಮಮ್ಮಿಡಕ್ಕೆ ಏನು ಬಕ್ಕ ಪೂರ ಇತ್ತ ಪನ್ಯ ಪುರ ನಂಬುಜಿ ಅವೇ. ಓಕೆ, ಸೊ ಈರೆ ದಾದ ಬನ್ನಿ ಈರೆ ಕಡೆ, ದಾದ ಬನ್ನಿ ಈರೆ ಕಡೆ. ಮೂಜಿ ವರ್ಷ ಬೇಗ ಬಾಡಿಯರು ಆತೆ. ಓಕೆ, ಒಂಜಿ ಏತ್ ವರ್ಷ ಬೇಗ ಬಾಡಿನಿರನೆ? ಒಂಜೆ. ಒಂಜಿ ವರ್ಷ. ಇದಾಗಲಿ ಕೇನುಜರ ಇರ್ದಾನೆ ಬೇಗ ಸೇರ್ಪಾದಿನಿ ಏರ್ಲ ಕೇನುಜರ ಫ್ರೆಂಡ್ಸ್ ನಕಲು? ಇಜ್ಜಿ. ಇಜ್ಜ. ಆಯ್ತ ಬಗ್ಗೆ ಏನೆಲ್ಲ ಗೊತ್ತಿತ್ತು ಜದೆ ಇತ್ತೆ ಇದು ಇತ್ತೆ ತೂಪಿರು ಇರ್ನ ಫ್ರೆಂಡ್ಸ್ ನಕಲು ಅಪ್ಪ ದಾದ ಅನ್ಪುರ ಎಲ್ಲ ದಾದ ಅನ್ಪುರ ದಾಕಲ್ಡ ಅಕಲ ಪಲ್ಲೆ ಅವೇ. ಓಕೆ, ಇನ್ನು ದಾದ ಸ್ಪೆಷಲ್ ಕಾಂಡೆ? ಕಾಂಡೆ ಬುರ್ಜಿ ಬಾಕ ಒಂಜ? ಚಪಾತಿ, ಎಗ್ ಬುರ್ಜಿ ಬಾಕ ಚಪಾತಿ. ಅಂದೆ, ಎಗ್ ಬುರ್ದಿ ಬಕ್ಕ ಬುರ್ದಿ? ಬುರ್ಜಿ. ಬುರ್ಜಿಯಾ? ಓಕೆ ಓಕೆ, ಬುರ್ಜಿ ಬಕ್ಕ ಚಪಾತಿಯಾ? ಇದು ಎಗ್ ಬುರ್ಜಿ ಯಾರು ಮಲ್ದಿನಿ? ಮಮ್ಮಿ. ಮಮ್ಮಿ ಮಲ್ತೀನಿ. ಓಕೆ, ಮಮ್ಮಿ ಇದು ಎಗ್ ಬುರ್ಜಿ ಮಲ್ಪಲ ಖಾಲಿ ಏಪಲ? ಇಜ್ಜಿ. ಬಕ್ಕ ಚಪಾತಿ. ಚಪಾತಿ ಮಲ್ಪಲ. ಬಕ್ಕ ಬ್ಯಾತ ತಿಂಡಿ ಗೋವಿ ಇಷ್ಟ ಆಪುಂಡು? ಎಂಕ ನೀರ್ ದೋಸೆ. ಯಬಾ ನೀರ್ ದೋಸೆ, ನೀರ್ ದೋಸೆ ಬಕ್ಕ? ಬಕ್ಕ ಇಡ್ಲಿ. ಯಬ ಇಡ್ಲಿ. ಹ್ಮ್ ಹ್ಮ್ ಏತ್ ಇಡ್ಲಿ ತಿನ್ಪರೀರು? ರದ್ದು. ಎಂಜಿನ ರಡ್ಡೆ ತಿನ್ಪುನೀರು ದಾದೀರ್ ಬೊಕ್ಕ ನೋಡಿச்சு ರಡ್ಡೆನಾ ಅಂತ ಬಕ್ಕ ಕೆಲ ಇಡ್ಲಿ. ಸತಿ ರದ್ದು, ಕೆಲ ಸತಿ ಮುಚ್ಚಿ. ಓಕೆ, ಒಂಚೂರು ಜಾಸ್ತಿ ಬಡ ಅಂಡ ಮೂಜಿ ಅದೇ. ಓಕೆ, ಇತ್ತೆ ಇಡ್ಲಿ ಬಕ್ಕ ಬ್ಯಾತೆ ದಾದ ತಿನ್ಪರ ಬ್ಯಾತೆ ದಾಲೆ ಜಮಾರ ಅಂಚಂಡ ಖಾಲಿ. ಐಸ್ ಕ್ರೀಮ್ ತಿಂತ. ಐಸ್ ಕ್ರೀಮ್ ತಿನ್ಪಾರ ಇರು? ಐಸ್ ಕ್ರೀಮ್ ಏರು ಅಮ್ಮ ಮಲ್ಪುನ? Ice cream, ice cream ಅಮ್ಮ ಮಲ್ಪುನ? ಬಕ್ಕ ಬಕ್ಕ ಒಲ್ತಿರ್ ಕನ್ಪಿ ಏರು ಏರ್ ಆಂಟಿ ಕನ್ಪಿ ಮಲ್ಪುನ. ಏರ? Aunty. Aunty ಏರೋ aunty ಪಂಪುನು ಅವು ಆಂಟಿ ಅವು ಅರ್ನ ಆಂಟಿ. ಏರ ಅರ್ನ ಆಂಟಿ. ಅದೇ ಅರ್ಣ ಆಂಟಿ. ಏರಿ ಅರ್ಣ ಆಂಟಿ, ಅರಣೆ ಆಂಟಿ. ಓ ಅರ ಬುದರ ಅರ್ಣ ಆಂಟಿಯಾ? ಹರಿನಾಕ್ಷಿ. ಹರಿನಾಕ್ಷಿ. ಓ ದೇವರೇ, ಹರಿನಾಕ್ಷಿಯಾ? ಈ ರೇಂಜ್ ಲೆಪ್ಪನು ಅರಿಣೆ ಲೆಪ್ಲೆ ಅರ್ನ ಆಂಟಿ. ಅರ್ಣೆ ಆಂಟಿ. ಹೆಂಗ್ ಹೆಂಗ್ ಅರ್ಥ ಆಯ್ತು ಮಾರ ಅರ್ಣೆ aunty. Okay, so ಅರ್ಣೆ aunty ಮಂಡಾರ ಅದೇ. So are ice cream ಮಲ್ತ್ ಕೊರ್ಪೇರಾ? Okay, ಇರಾಗ ನೀರು ದೋಸೆ ಏರ್ ಮಲ್ತೀನಿ. ಈ ನೀರು ದೋಸೆ ಇತ್ತೆ ಮೂನ್ ಮಲ್ಪ ಬಡ್ಸಿ. ನೀರು ದೋಸೆ ಅದೇ ನೀರು ದೋಸೆ ಏರ್ ಮಲ್ತೀನಿ. ಇಲ್ಲ ಡೇರ್ ಮಲ್ಪ ನೀರು ದೋಸೆ. ಅಮ್ಮ ಅಮ್ಮನ ಬದರ್ದದೆ ಅಶ್ವಿನಿ. ಓಲೇನ ಅಶ್ವಿನಿ? ಅಶ್ವಿನಿ ಯಾರಾ? ಓಕೆ, ಸೊ ಬಕ್ಕ ಏರುಲ್ಲಿದೆ ಬತ್ತೆ ಇಲ್ಲಡೆ ಏರ್ ಬರುಲ್ಲೇರೆ ಅಮ್ಮ? ಅಮ್ಮ ಪಪ್ಪ ಬಕ್ಕ ಚಿರಗಮ can. ಏರೇರೆ ಚಿರತೆ ಬಕ್ಕ? ಅಮ್ಮ ಪಪ್ಪ ಬಕ್ಕ ಚಿರತೆ ಬಕ್ಕ? ಚಿರಗಣ್ಣ. ಚಿರಗಣ್ಣೆ. ಓ ಚಿರಗಣ್ಣೆ, ಅನ್ ಚಿರತೆ ನಿನ್ನೆ ಚಿರಾಗಿ ಇರೋರು ಓಲ್ ಬೈದಿರಾ? ಇರ ಅಣ್ಣೇನು. ಓಕೆ, ಏತನೇ class sir? Fourth. Fourth, fourth ಬಿಯಾ? Okay, ಕೋಡೆ ಒಂದು ರಿಮೋಟ್ಗೆ ಒಂಚೂರು ಗಲಾಟೆ ಅಣ್ಣಂದದೆ. ರಿಮೋಟಿಗೂ ಸತ್ಯ ನೇರ ಪ್ಲೇ ಬೈಯಾಡು 7 ಗಂಟೆಗೆ ಕೋಡೆ 7 ಗಂಟೆಗೆ ಕರೆಕ್ಟ್ ನೇರ ಪ್ಲೇ ಅದೇ ಅಂದ್ ಅದೇ ಅಂದ್ ಅಂದ್ ಅದೇ ಚಿರಾಗ್ ಚಿರಾಗ್ ಅಂದ್ ಅಂದ್ ಕರೆಕ್ಟ್ ಅಲ್ಲ ಚಿರಾಗ್ ಅಂದ್ ಅಂದ್ ಬಂದಿರಿ ಕರೆಕ್ಟ್. ಓಕೆ, ಇರಗೆ ಏರ್ ಪರ ಬೈದಾರೆ ಇಲ್ಲಾರ್ದು? ಎನ್ನ ಮಮ್ಮಿ ಬೊಕ್ಕ ಅಕ್ಕ. ಹಾ ಮಮ್ಮಿ ಬೊಕ್ಕ ಅಕ್ಕ. ಅಕ್ಕ ಒಲ್ಲೇರೆ? ಓಕೆ, ಅಕ್ಕ ದಾದ ಮಲ್ತೊಂದುಲ್ಲೇರೆ? ಆರು ಕಲ್ತೊಂದು. ದಾದೆ ಕಲ ಕಲತೊಂದುಲ್ಲೇರೆ? ದಾದೆ ಕಲತೊಂದುಲ್ಲೇರೆ? ಕಲ್ತೊಂದು. ಅವೇ ಕಲ್ತೊಂದುಲ್ಲೇರು ದಾದಿ ಕಲ್ತೊಂದುಲ್ಲೇರು ದಾದಿ. ಏತನೇ class? Seventh. ಸೆವೆಂತಾ? Okay, ಆರು white running race ಉಳ್ಳೇರ, short ಪಟ್ ಉಳ್ಳೇರ, ವೈಟ್ ಉಳ್ಳೇರು? Running. Running race ಉಳ್ಳೇರು. Okay, ಬಾರಿ ಸ್ಪೀಡ್ ಬಾಲ್ ಆರು ಇರ ಇರಡ್ದ ಸ್ಪೀಡ ಸ್ಪೀಡಾ? ಇರು ವೈಟ್ ಉಳ್ಳೇರು ಇರು ತಿಂದು ಜಪ್ಪುನ ಮಾತ್ರ. ಅದೇ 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 ಕರೆಕ್ಟ್ ಕರೆಕ್ಟ್. ಇನ್ನು ಇನ್ನು ತಿಂಡಿ ಇದೆ ಕಾಂಡ ಸಜ್ಜಿಗೆ. ಜಪ ಸಜ್ಜಿಗೆ ಇರಲ್ಲ ಸಜ್ಜಿಗೆ ಮಾರ. ಹೌದಲ್ಲ ನಿಕುಲು ಒಂದೇ ಒಂದಟ್ಟುಲ್ಲಾರ ನಿಕುಲು ಬೊಕ್ಕ ಬೊಕ್ಕ ಬೇರೆಗ್ಲ ಸಜ್ಜಿಗೆ ಇರಗ್ಲ ಸಜ್ಜಿಗೆ ವೆಂಚ ಹೆಚ್ಚಿನ ಅಂಶ ನಿಕಲ್ನ ಮಮ್ಮಿನಕ್ಲು ಕಾಲ್ ಮಲ್ತು ಪನ್ಪೇರ ಅಂದೆ. ಇನಿ ಇದಾದ ಮಲ್ಪ ಯಾರು ಸಜ್ಜಿಗೆ ಅಂಚನೆ ಅಲ್ಲ ಸಜ್ಜಿಗೆ ಅಂಚನ ಅಂಚದಲ್ಲ ಮಲ್ಪರ ಬೊಕ್ಕ ದಾಯ ಸಜ್ಜಿಗೆ ಮಲ್ತಾರೆ ಕೆಲ್ಲೆ ಆಡೆ ಕೆಲ್ಲೆ ದಾಯ ಸಜ್ಜಿಗೆ ಮಲ್ದಿನ ಕೆಲ್ಲೆ ದಾಯ ಕೆಲ್ಲೆ ದಾಯಕ್ ದಾಯಗೆ ದಾಯ ಗೊತ್ತಿಜಿ. ಓಕೆ, ಅತಿ ಇರ್ಕೆ ಅಂದಾರ ಅಮ್ಮಡ ಇದು ಸಜ್ಜಿಗೆ ಮಲ್ಪ ಬಾರಿ ಇಷ್ಟನಾ? ಸಜ್ಜಿಗೆ ಇಷ್ಟನೇ ಇರಿಗೆ ಅಂದ ಪಕ್ಕಡೆ ನೋಡ್ಜಿ ಅರ್ಧ ಬಿಡ್ತಾರೆ ಇರು ನೀ ಪ್ಲೇಟ್ ಇಡು ಅದೇ ಇಜ್ಜ. ಓಕೆ, ಇರಗೆ ಸಜ್ಜಿಗೆ ಇಷ್ಟನಾ? ಓಕೆ, ಇರಗೆ ಕ್ಲಾಸ್ ಇಡು ಏರ್ ಇರ್ನ ಕ್ಲೋಸ್ ಫ್ರೆಂಡ್? ಮಾನ್ವಿ ಬಕ್ಕ ಸಮರೀನಾ. ಅಂದೆ ಮಾನ್ವಿ ಬಕ್ಕ ಸಮರೀನಾ. ಸಮರೀನಾ. ಓಕೆ, ಮಾನ್ವಿ ಬಕ್ಕ ಸಮರೀನಾ. ಏಜ್ ಜನ ಉಳ್ಳೇರು ಕ್ಲಾಸ್ ಇಡ್ಬುರ? 43. 43ಯಾ? ಓಕೆ, ಈರ್ ಫಸ್ಟ್ ಬೆಂಚ್ ಇಡ? Okay, first bench ಇಡು side right side ಅದೇ ರೈಟಾ ಲೆಫ್ಟಾ? ರೈಟ್. ರೈಟ್ ರೈಟಾ? ಒಂದು ರೈಟ್ ಅದೇ ಒಂದು ರೈಟ್ ಒಂದು ಲೆಫ್ಟ್ ಒಂದು ಲೆಫ್ಟ್ ಒಂದು ರೈಟ್ ಒಂದು ಲೆಫ್ಟ್ ಅದಾನೆ ಒಂದು ಲೆಫ್ಟ್ ಅದೇ ಲೆಫ್ಟ್ ಉಳ್ಳೇರು. ಓಕೆ, ಈರು ಪಾಠ ಪೂರ ಕೇನುವಾರ ಎಡ್ಡ ಮಲ್ತ್ ಕೇನುವಾರ ಮಕ್ಕ ಟೀಚರ್ ಏಪಲ ಅನ್ಪೇರು ಅಲ್ಲಿ ಪಾಠ ಕೇನು ಇಜ್ಜಿ ಮಾರ ಅಂದ. ಇದ್ದೆ. ಏತ್ ಮಾರ್ಕ್ಸ್ ಬರ್ತೇನೆ ಮರಣಿ ಎಕ್ಸಾಮ್ ಉಡು? ಕನ್ನಡ 20. C twenty 20 20 twenty twenty ಐದು ಜಾಸ್ತಿ ಆಯ್ತನ್ರ ಅಭಿಜ್ ಅದೇ. Okay, so 20 20 after 20. Okay, Kannada ಪಕ್ಕ ಬೇತೆ? ಇಂಗ್ಲೀಷ್ 20 19. ಛೇ ಅವು ಏರೋ ಕಮ್ಮಿ ಅಲ್ಪ ಏರ್ ಮಲ್ತೀನಿ ಅಂಚ ದಾದ ನಾವು ಒಂಜಿ ಮಕ್ಕ ಎಂಚ ಪೋಯಿನಿ? Spelling. Spelling mistake ಅದ ಮಲ್ಲೇಜಿ ಅಲ್ಲ ಎಂಕುಲು ಪೂರ ಔಟ್ ಆಫ್ 20 ಎಂಕ್ ಆಜಿ ಅವು ಗೊತ್ತುಂಡೆ ಯಾನ್ ಖುಷಿ ಇಟ್ಟಿಲ್ಲ ಇರು ಒಂಜಿ ಇದಾಗ ಆತು tension. Okay, next ಬೇತೆ ಬೇತೆ ಡೇತ್ ಮಾರ್ಕ್ಸ್ ಬರ್ತನೆ? ಎರಡನೇ ಸಬ್ಜೆಕ್ಟ್ ಸೈನ್ಸ್ 20 20. ಒಂದೇ ಓದ್ಯಾವರ ಇದು ಎಂಚಿನ ಮಾರ್ರೆ ಭಯಂಕರ ಓದುವರ ಅದೇ ರೀ. Okay, so science 20 after 20 ಬಕ್ಕ ನೆಕ್ಸ್ಟ್? ಹಿಂದಿ 18. ಹಿಂದಿ 18 ದಾನೆ ಹಿಂದಿ ಬರ್ಪುಜರಿಗೆ ಯಾನ್ ಇರ ಕಲ್ಪ ಹಿಂದಿ ಅವೇ ಇರ ಹಿಂದಿ ಗೊತ್ತುನೆ ಪಾತ್ರರೆ ಅವ್ನು ಅಂಚನೆ ಹೆಂಗೆ ನಡ ಪಾತ್ರಲೆ ಅದು ಹಿಂದಿ ಪಾತ್ರಲೆ ಅವೇ. ಓಕೆ, ದಾದ ಪಾತ್ರ ನಾನು ಹಿಂದಿ ಬೋಲು ಬೋಲ್ ರೇ कुछ नहीं कुछ नहीं ओके कुछ नहीं ओके ओ नहीं कुछ नहीं ಅದೇ ಕುಚ್ ನೈ ಸಾರಿ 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 ಕುಚ್ ನೈ ಇರ ಗೊತ್ತುಂಡೆ ಹಿಂದಿ ಹಿಂದಿ ಗೊತ್ತಿಜ್ಜೆ ಬಕ್ಕದಾದ ಬರ್ಪುಂಡು ಇರಗೆ ಇಂಗ್ಲೀಷ್ ಬರ್ಪುಂಡೆ ಈರು ಎರಡ ಮಾತಾಡೋದು ಇಂಗ್ಲೀಷ್ ಬೊಕ ಅನ್ನ ಒಟ್ರಾಸಿ ಇಂಗ್ಲೀಷ್ ಗೊತ್ತನೆ. ಓಕೆ ಸೊ ಮೇರೆ ಕುಚ್ ಓ ನಾಯಿ ಕುಚ್ ನೈ. ಇರ್ನು ಸ್ವಾಮಿಯ ಅರ್ನ ನಾಯ್ದು ಉದರ್ ಕುಚ್ಚಿಗೆ ಇರ್ನ ಇರ್ನಿಲ್ಲ ನಾಯಿ ಉಂಡೆ ಮಗ ಇರ್ನೆಲ್ಲ ನಾಯಿ ಉಂಡೆ ಇರ್ನೆಲ್ಲ ನಾಯಿ ಉಂಡೆ ಮಗ ಏನು ಬುಚ್ಚ ಉಂಡೆ ಓ ಬುಚ್ಚೆ ಟಿಂಕು ಶ್ಯಾ ಪೂರ ಉಲ್ಟಾ ಮಾರ್ರೆ ಬುಚ್ಚೆಗೆ ಇರ್ಲ ಟಿಂಕು ದೀಪೇರೆ ನಾಯಿಗೆಲ್ಲ ದೀಪೇರು ಟಿಂಕುಂದು. ಕಿಚನ್ ಅಮ್ಮಗೆ ಹೆಲ್ಪ್ ಮಲ್ಪುವಾರ ದಾದೆ ಹೆಲ್ಪ್ ಮಲ್ಪುವಾರ ಗಟ್ಟಿ ಮಲ್ಲೆ ಗಟ್ಟಿ ಮಲ್ಲೆ tomato cut tomato cut ಮಲ್ಪುನು ಬೊಕ್ಕ ಒಂದು ನೀರು ಬೊಕ್ಕ ನೀರುಳ್ಳಿ ಬೊಕ್ಕ ಆತೇನಾ. ಓಕೆ ಸೊ ನೀರುಳ್ಳಿ ಕಟ್ ಮಾಡ್ತದೆ ಎಂಚೈತೆ ಕಣ್ಣು ನೀರು ಬರ್ತಿದ್ದೀರಿ ಅಪ್ಪ ದಾದ ಅಲ್ಪಾರು ಹೆಲ್ಮೆಟ್ ಮಾಡುವಾರ ನೀರುಳ್ಳಿ ಕಟ್ ಮಾಡುವ ಕಣ್ಣು ನೀರು ಬರ್ತಿದ್ದೀರಿ ಎಂಚ ದಾದ ಅಲ್ಪಾರ ಅಪ್ಪಾಗ ನೀರಲ್ಲಿ ಚೂಲಿ ಮಂಡಿದೆ ಗಟ್ಟಿ ಬಂದ್ರೆ ನೀರು ನೀರುಳ್ಳಿದ ಚೂಲಿ ಮಂಡೆ ಸಿಪ್ಪಿನ ಅಪ್ಪಗೆ ಬರ್ಪುಜ ನೀರು ಅಪ್ಪಗೆ ನೀರು ಬರ್ಪುಜ ಗ್ರೇಟ್ ಮಾರ್ರೆ. ಇತ್ತ ನೀರುಳ್ಳಿ ಕಟ್ ಮಾಡ್ಲಾಗ ಕಣ್ಣು ನೀರು ಬರ್ರವಲ್ಲಿಂದ ಮನ್ನಾಗ ನೀರುಳ್ಳಿದ ಚೂಲಿನ ಮಂಡೆ ಹಿಡ್ದೀವಿ ಅಪ್ಪ ಕಣ್ಣು ನೀರು ಬರ್ಪುಜಿ ತಾತ ಸತ್ಯ ಅದೇ ಆಟ ಹಿಡ್ದಾಗಿತ್ತ ದೀನಿ ಚೂಲಿಂದ ದೀನಿ ದಾದಿಯಾರು ಇಂಚಿನ ಗಮ್ಮತ್ತು. Okay so great ಮೇರೆ ಆಂಡಲ್ ಒಂಜಿ ಅಮ್ಮಗೆ ಹೆಲ್ಪ್ ಮಾಡ್ಕೊರತ್ತೆ ಕಣ್ಣು ನೀರು ಬರ್ತದಲ್ಲ ಬಾಜನ್ ದೆಕ್ಕೋರೆ ಬಾಜನ್ ದಕ್ಕುನ ಅಂದತ್ತೆ ದೆಕ್ಕುನು ದೆಕ್ಕುನು. ಓಕೆ ಆಕಳು ಆ ತೆಲ್ಪಿರ್ ಮಾರ್ರೆ ಈ ಬಾಜನ್ ದೆಕ್ಕುವರ ಬಂದಾಗ ದಾದ ವಿಷಯ ಡೌಟ್ ಎಂಕ್ ಬಾಜನ್ ದೆಕ್ಕುವರ ದಕ್ಕುವರ ದೆಕ್ಕುನಾ. ಓಕೆ ಈರ್ ದೆಕ್ಕುವರೆ ಬಾಜನ ಬಕ್ಕ ಬಕ್ಕ ದಾದ ಹೆಲ್ಪ್ ಮಲ್ಪೋರ ಅಮ್ಮಗ ಹಾ ದಾದ ದಾದ ಹೆಲ್ಪ್ ಮಲ್ಪೋರ ಇದು chicken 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 ಬಾ ಚಿಕನ್ ಬಂದಾಗ ಮಾತ್ರ ಹೆಲ್ಪ್ ಮಲ್ಪನತೆ. Okay kitchen chicken ಏನು ನಿಂಗೆ ಅರ್ಥ ಆಯ್ತು chicken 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 ದಾದ ಅಲ್ಪಾರ ಇದು ಕ್ಲೀನ್ ಮಲ್ಪಲ್ಲ ಬಕ್ಕ ಪುಚ್ಚ ಮಾಡುವಾರ ಮಾರ್ರೆ ಬಕ್ಕ ಬಕ್ಕ ಇಂಚ ಬಕ್ಕ ಇಂಚ ಬಕ್ಕ ಇಂಜಿನ ಮಲ್ಪಾರ ಇದು ಚಿಕನ್ ದಾದ ಅಲ್ಪಾರ ಇಲ್ಲ ಹಿಡ್ಕಂತಿರುತ್ತೆ ಚಿಕನ್ ಚಿಕನ್ ಸುಕ್ಕ ಇಷ್ಟನ ಚಿಕನ್ ಚಿಲ್ಲಿ ಇಷ್ಟನ ಹೂ ಇಷ್ಟ ಇದೆ ಚಿಕನ್ ಸುಕ್ಕ ಚಿಕನ್ ಸುಕ್ಕ ಚಿಕನ್ ಸುಕ್ಕ ದಾದಿ ಬರು ಮಲ್ಪಾರ ದಾದಿ ಬರು ಬೋಡೈಕ್ ಈರ್ ದಾದ ಹೆಲ್ಪ್ ಮಲ್ಪಾರ ನೀರುಳ್ಳಿ ಕಟ್ ಮಲ್ಪಾರ ಕಣ್ಣು ನೀರು ಬರ್ಪುಜ ಅವಾಗ ಬಕ್ಕ ಬಕ್ಕ ಟೊಮೆಟೊ ಕಟ್ ಮಲ್ಪಾರ ಅದು ನೀರೆಲ್ಲದ ಚೂಡಿಗೆ ನೀರುಳ್ಳಿದ ಚೂಲಿಗೆ ಎಪ್ಪುನು ಈ ನೀರುಳ್ಳಿದ ಚೂಲಿಗೆ ಎತ್ತದೆ ಮಂಡಿರಿ ದೀಪಿನತೆ ನೀರು ನೀರುಳ್ಳಿದ ಚೂಲಿಗೆ ಎತ್ತದೆ ಒಲ್ಪ ದೀಪಾರೆ ಡಸ್ಟ್ಬಿನ್ ಆ ಡಸ್ಟ್ಬಿನ್ ಎಡ್ಡೆ ಮೇರೆ ಡಸ್ಟ್ಬಿನ್ ಇರು ಮಂಡೆ ಹಿಡಿದೀನಿ ಇರಿಗೆ ಆತ್ಲ ಗೊತ್ತಾಯಿದೆ ಡಸ್ಟ್ಬಿನ್ ಇತ್ತಿದೆ ಅಲ್ಪ ಸೈಡ್ ಇತ್ತಿದೆ dustbin. Great okay so ಇತ್ತೆ ಚೂಲಿನ ಗೆದ್ದದೆ ಡಸ್ಟ್ಬಿನ್ ಮಾಡ್ಯಾರ. ಓಕೆ ನೀರುಳ್ಳಿದ ಚೂಲಿ ಮಾತ್ರ ಗೆಪ್ಪ ಬಕ್ಕ ಬಕ್ಕ ನೆಕ್ಸ್ಟ್ ಬಕ್ಕ ದಾಲ ಹೆಲ್ಪ್ ಬೊಕ್ಕ ಟೊಮೆಟೊ ಬರೋ ಕೊರ್ಪಿ ಟೊಮೆಟೊ ಬರೋ ಕೊರ್ದು ಕಟ್ ಮಲ್ಪ್ಲೆ ಬೊಡ್ಡಾಣ ಪಾಡ್ಲೆ ಇಜಿನ್ನ ಮಲ್ಲೆ ಕುಲ್ಲೆ ಅದೇ ಅಂಚ ಬಕ್ಕ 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 ಬಕ್ಕದ ಅಲ್ಪರು ಟೊಮೆಟೊ ಬಕ್ಕ ನೀರುಳ್ಳಿ ಖಾಲಿ ಚಿಕನ್ ಸುಕ್ಕಗೆ ಟೊಮೆಟೊ ನೀರುಳ್ಳಿಲ್ಲ ಪಾಡ್ನೆ ಮಾರ್ರೆ ಬಕ್ಕ ದಾದ ಬರು ಪಾಡುವರು ಮಲ್ಲೆ ಕೊತ್ತಂಬರಿ ಸೊಪ್ಪು ಓ ಕೊತ್ತಂಬರಿ ಸೊಪ್ಪು ಅವೆನ್ನು ಗ್ರೈಂಡ್ ಮಲ್ತದ ಪಾಡ್ನು. Okay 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 ಹೆಚ್ಚಿನ ಅಂಶ ಗ್ರೀನ್ ಮಸಾಲ ಅದು. ಓಕೆ ನೆಕ್ಸ್ಟ್ ಬಕ್ಕ ಹಾಂ ಹಾಂ ಓಕೆ ಕೊತ್ತಂಬರಿ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು and ನೀರುಳ್ಳಿ and tomato next ತಾರಾಯ್ ಬಕ್ಕ ಬಕ್ಕ ಬೇತೆ ದಾಲೇಜಿ ಅವಲಿ ಮಾಡು ಬಾರಿ ಸೊಪ್ಪು ಸುಕ್ಕ ಅವೇ ಬಾರಿ ಟೇಸ್ಟ್ ಉಂಡು. ಹಾಂ ಓಕೆ ಹೊರ ಹೆಂಗೆ ಸುಕ್ಕ ಮಲ್ತು ಕೊರ್ಲಿ ಅವೇ ತಿನ್ನೊಲ್ಲೇತಿ. ಓಕೆ ಈರು ದಾದ ಹೆಲ್ಪ್ ಮಲ್ಪೋರ ಅಮ್ಮಗೆ ಕಿಚನ್ ಈರ್ ಮಸ್ತ್ ಹೆಲ್ಪ್ ಮಲ್ಪೋರ ಅಂದದೆ ಆಚೆ ಯೋಚನೆ ಮಲ್ತಂದಿಲ್ಲ ದಾದೆ ಪೂರ ಹೆಲ್ಪ್ ಮಲ್ಪರ ಬನ್ಲಿ ಟೊಮೆಟೊ ಕಟ್ ಪೂರಾ ಟೊಮೆಟೊ ಡೇ ಪುನ್ ಮಾರ್ಲಿ ಟೊಮೆಟೊ ಕಟ್ ಮಲ್ಪ ಬಕ್ಕ ಬೇಸ್ ಸೊಪ್ಪು ಕಂತ ಕೊಪ್ಪೆ ಆ ಬೇಸೊಪ್ಪು ಓಲ್ತಿರ್ತು ಬೇಸೊಪ್ಪು ಕನ್ಪರ್ ಪನ್ಲೆ ಎಣ್ಣೆ ಇಲ್ಲದ ಫಿರನ್ ಮರ ಆತು ಅಂತೆ ಓ ಪಿರೋಡ್ ಮರ ಉಂಡೆ ಮರಕ್ ಮಿತ್ತು ಪೋದು ಕನ್ಪಿನಿ ಸೈಟ್ ಉಂಡು. ಓಕೆ ಇಂಜಲ್ ಉಂಡು. ಓಕೆ ಓಕೆ ಆ ನೆಕ್ಸ್ಟ್ ಬೇಸೊಪ್ಪು ಕಂತ ಕೊರ್ಪ ಮಗ ಬಕ್ಕ ಎಂಚಕ್ಕೆ ಏನ್ ಅಮ್ಮ ಇತ್ತ ಫಾರ್ ಎಕ್ಸಾಂಪಲ್ ಎರಡಕ್ಕೆ ಏನ್ ಬರುತ್ತೆ ಬೇಸೊಪ್ಪು ಕನ ಎಂಚ ಎಂಚ ಲೆಪ್ಪೇರು breaks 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 brush ಮಲ್ತು ಬಲ ಬ್ರೇಕ್ಸ್ ಬ್ರಷ್ ಮಲ್ತು ಬಲ ಅಂಜನ ಪ್ರೇಕ್ಷು ಬೇಸಪ್ ಕಣ್ಣ. ಈ ಗಟ್ಟಿ ಗಟ್ಟಿ ಬರಲಿ ಎಂಕೈತೆ ಆರ ಅಮ್ಮ ಎಂಚ ಪನ್ಪೇರ ಅಂಚನೆ ಪನ್ನೋಡು. Okay, ready, start. ಪ್ರೇಕ್ಷು ಬೇಸಪ್ ಕಣ್ಣ. ಪ್ರೇಕ್ಷ ಅಂಚನೆ ಬೇರ ಪ್ರೇಕ್ಷ ಬ್ರಷ್ ಮಾಡ್ತದೆ ಬೇಸಪ್ ಕಣ ಅಂಚ ಹೆಜ್ಜೆ. ಓಕೆ, ಅಂಚ ಪನ್ಪೇರ ಅದೇ. ಓಕೆ, ಬೇಸಪ್ ಕನ್ಪೇರ ಬಕ್ಕ. ನೆಕ್ಸ್ಟ್. ಬಕ್ಕ ಕೆಲಸ ತಾರೆ ಬಿರುವೆ. ಈರೆ ತರ ಬೇರುವರ ಏತ್ ಏತ್ ಗಂಟೆ ಬೋಡು ಒಂಜಿ ಕಾಂಡೆ ಗುಳ್ಳೆರಡು ಒಂಜಿ ಬಯ್ಯ ಮುಟ್ಟ ಅವತಿ ಇದ್ದಿ. ಇಜ್ಜ ಬೇಗ ಅವನೆ. ಓಕೆ, ತಾರೆ ಬೇರುವರ ಬಕ್ಕ. ನೆಕ್ಸ್ಟ್. ಬಕ್ಕ ಬಾಜಿಂದ ಕೋರೆ ಎನ್ನ ಬಾಜನ. ಓಹೋ, ಎನ್ನ ಬಾಜಿನ ಅಂದಕ್ಕುವೆ. ಓಕೆ, ಬಾಕಿ ದಗಲ್ನ ನಿಕುಲ್ ದಿಕ್ಲೇನ್ ಅದೇ. ಓಕೆ, ಸೊ ಅಣ್ಣನಲ್ಲ ಎನ್ನಲ್ಲ ಅಂದಕ್ಕುವೆ. ಏ ಓಲಿರ ಅಣ್ಣೆ ಅಣ್ಣೆ ದಾದ ಅಲ್ಪನು. ಅಣ್ಣ ಫಸ್ಟ್ ಬಿಸಿ. ಅಂದೆ ಅಯ್ಯೋ ದೇವ, ಅವ್ರ ಫಸ್ಟ್ ಪಿ.ಸಿ. ಅದೇ. ಇದು ಫಸ್ಟ್ ಪಿ.ಸಿ.ಯಾ? P C. P U C. Okay, first P C. ಯಾರೇ. ಓಕೆ, ಆ ರೀತಿ ಇರಿಗೆ ಹೋಮ್ವರ್ಕ್ ಮಲ್ಪರೆ ಕಲ್ಪ ಅದಲ್ಲ ಡೌಟ್ಸ್ ಇತ್ತು ಏನ್ವರ ಇರ್ಕ ಏನ್ ವರ ಆರ್ ನೆರ್ಪೇರ ಅಂದ ಜಾಸ್ತಿ ಅದೇ ಈ ಫೋ ಮಾರ ಬಕ್ಕ ಬಕ್ಕ ಬಕ್ಕದ ನೆರ್ಪೇರ ಇಜ್ಜಾರು ಜಾಸ್ತಿ ಗಲಾಟೆ ಆಪ್ಜ ನಿಕಲೆಗಿದ್ದ ಜಾಸ್ತಿ ಗಲಾಟೆ ಆಪ್ಜ ಓ ವಿಷಯಕ್ಕೆ ಜಾಸ್ತಿ ಗಲಾಟೆ ಆಲ್ಪರ್ ನಿಕಲು. ಫೋನ್. ಫೋನ್ ಏರ್ನ ಫೋನು? ಮಮ್ಮಿನ. ಅರಡೆ ಇಜ್ಜ ಮೊಬೈಲ್? ಇಜ್ಜಿ. ಮಮ್ಮಿನ ಮೊಬೈಲ್ ನಿಕುಲ್ ಗಲಾಟೆ ಆಲ್ಪನ? ಆಯ್ಗೆ ತಂದ ಹಂಗೆ ತಂಗಿ, ಹಂಗೆ ತಂದ ಆಯ್ಗೆ ತಂಗಿ. ಹಾ ಹಾ, ಇದು ರಡ್ಡು ಜನ ಎಲ್ಲ ಕೊರ್ಜಿರಂದಾಂಡ ಫಾರ್ ಎಕ್ಸಾಂಪಲ್ ಇರಡ ಕೈ ಇಟ್ಟು ಮೊಬೈಲ್ ಉಂಡು ಇರ್ ಕೊರ್ರೆ ಆಯ್ಜಿ ಕೊರ್ಪಿನೇ ಇಜ್ಜಿ ಬೇಡ ಅಪ್ಪ ಯಾರು ದಾದ ಅನ್ಪೇರು ವೈತಿಗೆ ತಂಬೆ ವೈದ್ಯಗೆ ತಂಬೇರು. ಫಾರ್ ಎಕ್ಸಾಂಪಲ್ ಅವೇ ಸಿಚುವೇಶನ್ ಇರೇ ಬರ್ತೇನೆ ಅರ್ನ ಕೈ ಇಟ್ಟು ಉಪ್ಪುಂಡು ಮೊಬೈಲ್ ಆರ್ ಕೇಂಡಲ್ಲ ಈರ್ ಕೇಂಡಲ್ಲ ಆರ್ ಕೊರ್ಜಿರ್ ಅಪ್ಪ ಗಿಡ ದಾದ ಅನ್ಪಾರು ಯಾನ್ಲ ವೈಟ್ ಬಾಲ್ ತಂಪು ಅಂದೆ ಪಿರಾಡ್ ಬಾಲ್ ತಂಪು ಬಾಲ್ ತಂಪು ಹುಳ ತುಪ್ಪಿ ಅಂತ ಆವಡಿದೆ ಹೆಚ್ಚಿನ ನಿಕಲ್ಲ ತಲೆ ಪೂರ ಪೀಸ್ ಪೀಸ್ ಆತ್ ನಂದತೆ ಪೆಟ್ಟುಡು ಇಚ್ಚೆ ಸರಿ ಉಂಟು ತಲೆ ಪೂರ ಸರಿ ಉಂಟತೆ. ಓಕೆ ಓಕೆ ಆವಡ್. ಸೊ ಇರ್ನ ಇಲ್ಲ ನಡಿ ಮೊಬೈಲ್ ಪೂರ ಏರ್ ಯೂಸ್ ಮಾಡ್ಬೋದು ಜಾಸ್ತಿ ಏರ್ ಏರ್ ಯೂಸ್ ಮಾಡ್ಬೋದು ಇರ ಚಳಿ ಅಪ್ಪನ ಇಜ್ಜತೆ. ಓಕೆ, ಏರ್ ಜಾಸ್ತಿ ಯೂಸ್ ಮಾಡ್ಬೋದು ಮೊಬೈಲ್? ಅಮ್ಮ ಅಮ್ಮ. ಓಕೆ, ಒಂದು ಚಿರಾತೆ ಸಾರಿ ಚಿರಾಗ್ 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 ಇಜ್ಜ ಆರ್ ಪಾಪನೆ ಚಿರಾಗ್ ಮಸ್ತ್. ಅನ್ನ ಕ್ರಾಫ್ಟ್ ಪೂರೈತ ನಾ ತೂಪೆ. ಏರು ಅಮ್ಮನ ಅತ್ತ ಅನ್ನ ಕ್ರಾಫ್ಟ್ ಪೂರೈತ ನಾರ ತೂಪೆ. ಏರು ಏರು ಚಿರಗಣ್ಣ. ಚಿರಗಣ್ಣನ. ಹಾ ಹಾ ಹಾ, ಇದು ಚಿರಗಣ್ಣ ಪಾಪ ಅದೇ ಅದೇ ಮಸ್ತ್ ಪಾಪ ಅದೇ ಯಾರು. ಓಕೆ, ಈರ್ ಜೋರ ಇಲ್ಲಡಿ ಇದು ಸತ್ಯ ಮಾಡೋಣ ಹೆಂಗ್ ಈರ್ ಇಜ್ಜಿನ ಮಾಡೋಡ್ಜಿ. ಓಕೆ, ಅದೇ ಚಿರಾಗ್ ಜೋರದೇ ಅಲ್ಲ ಅರ ಜೋರು ಕರೆಕ್ಟ್. ದಾಗ್ ಜೋರು ದಾಗ್ ಜೋರು ಚಿರಾಗ್ ಮೇರೆ ಅಲ್ಲ ಕುಟ್ಟ ಈ ಹಾಕುನ್ಗೆ ದಾಗಿ ದಾಗ್ ಹಾಕುನ್ ಚಿರ ಚಿ ಪಾಪ ಚಿರತೆ ಸಾರಿ ಚಿರಾಗ್ ಪಾಪತಿ ಚಿರತ್ ಚಿರಾಗ್ ಪಾಪತಿ ಯಾರು ಇರ್ ದಾಗ್ ಹಾಕು ಈ ಈರು ಹಾಕು ಜರತ್ತು ಪಕ್ಕಡೆ ಪಕ್ಕಡೆ. ಹಾಂ ಓಕೆ, ಈರು ಈರು ಏರಿಗೆ ಹಾಕುವರು ಇಲ್ಲಡಿ ನಿಕಲ ಗಲಾಟೆ ಆಪಣ ಹೆಂಗೆ ಗೊತ್ತು 100% ಹೆಂಗೆ ಗೊತ್ತು ಸತ್ಯ ಓ ವಿಷಯ ಏರಿಗ್ಲ ಅಕ್ಕ ಟಿವಿ ಹ್ಮ್ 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 ಟಿವಿ ಎಂಚ ಪುಡತ್ ಮಾಡ್ತಾರ ಎರಡು ಜನ ಸೇರಿದು. ಓಕೆ, ಟಿವಿಗೆ ದೇ ಗಲಾಟೆ ದಾದ ವಿಷಯ ರಿಮೋಟ್ ಆ ರಿಮೋಟ್ ಬತ್ತೊಂದು ದಾದ ಅನ್ಪಾರ್ ಮಾರ್ರೆ. ಆ ಚಾನಲ್ ಚೇಂಜ್ ಅನ್ಪಾರೆ ಗೊತ್ತೇ ಓ ಚಾನಲ್ ಇರಕ್ಕೆ ಮಸ್ತ್ ಇಷ್ಟ ಸ್ಪಂದನ ಟಿವಿ ಅದೇ ಆರೆಲ್ಲ ಸ್ಪಂದನ ಟಿವಿ ಅದೇ ಅಂಚಾದಿರಾಗ ರಿಮೋಟ್ ಒಂಚೂರು ಬಾರಿ ಮಲ್ಲ ಪ್ರಾಬ್ಲಮ್ ಬರ್ಬೇಕು. ಇದು ಏತ್ನ ರಿಮೋಟ್ ನೀಗಲ್ಲ ಇಲ್ಲಾಡು ರಡ್ನೇನಾ ಮೂಜನೆ ರಡ್ನೆ ಫಸ್ಟ್ ರಿಮೋಟ್ ಎಂಚ ಹಾಳಾಯಿನಿ ಗುವೆಲೆ ಬಾಡಿಯಾರ ಬಟನ್ ಕಟ್ ಆಯ್ನಿ ಅವೆಂಚ ಬಟನ್ ಕಟ್ ಆಯ್ನಿ ಈರೇ ಬಟನ್ ಕಟ್ ಮಾಡ್ತೀನಾ ಮತ್ತೆ. ಓಕೆ, ಈರ್ನ ಡ್ಯಾಡಿ ದಾದಿ ಕೆಲಸ R foreign okay foreign ದಾದ ಅನ್ಕೊಳ್ಳೋದು ಆಫೀಸ್ ಛೇ ಆರ್ ಅಲ್ಪ ಆಫೀಸ್ ಎಂಚ ಬಾಕಿ ಪಾಪನೆ ಡ್ಯಾಡಿ ಜೋರ್ಲೇರೆ ಇಜ್ಜಿ ಇರಗೆ ನೆತ್ತೆರ ಅಂದತೆ ಮರಣಿ ಮಾಡಿ ಬರ್ತಾರೆ ಊರು ಬರ್ತಾರ ಅದೇ ಚಾಕ್ಲೇಟ್ ಕೊರಿಯರಾ ಹೆಂಗ್ ಚಾಕ್ಲೇಟ್ ಕಂತಾರ ಇರಿ ಇರೇ ಚಾಕ್ಲೇಟ್ ಇಷ್ಟನಾ? ಓಕೆ ವೀಕ್ಷಕರೇ, ಕಿಲಾಡಿ ಪುಟಾಣಿಯಲ್ಲಿ ಒಂದು ಸಣ್ಣ ಬ್ರೇಕ್. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. Kiladi ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. Okay, break ನಂತರ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ. ಇರ್ನ ಡ್ಯಾಡಿ ದಾದ ಕೆಲಸ ಅಲ್ಪ? Boat. Boat. ಪೋಪಿನ. Boat ಪೋಪಿನಾರು ಅಂದ ಬೋಟ್ ಉಂಡೆ ನನಗೆ. Okay okay, so ಈರ್ ಬೋತಾರ? ಅತ್ತರ್ ಬೋಟ್. ಪೋಪಿನಾ? ಓಕೆ, ಈರ್ ಬೋತಾರ ಬೋಟ್ ಇತ್ತೋರ್ತು? ಒಂದ್ಸಲ ಯಾನ್ ಅಲ್ಲಿ ಅಲ್ಲಿ ಉಂತದ, ಅಲ್ಲಿ ಉಂತೆ. ಓಲ್ ಬಲ್ಪ? ಬೋಟ್. ಬೋಟ್ ಪಂಡ ಉಂತಿನ ಬೋಟ್ ಇರ್ಬೋದು, ಉಂತದ್ದು ಬರ್ಪಿನ ಅದೇ. ಇಂಚ ಬೋಟ್ ನೀರು ಬಿಟ್ಟು ಪೋಜ್ಜಾರ ಇತ್ತೋರ್ತು? ಇಜ್ಜ ಇರೆ ಪೋಡಿಗೆ ಅದೇ. Okay okay, so ಇರೆ ಬೋಟ್ ಪೋಡು ಒಂದು ಬಾರಿ ಆಸೆ ಉಂಡು ಅದೇ. ಓಕೆ, ಇರ್ನ ಡ್ಯಾಡಿ ಇತ್ತ ಪಂಡರ್ ಬೋಟ್ ಬೋಟ್ ಪೋಪಿನ ಅರೆ ಇಂಚ ಪಾಪನಾ? ಓಕೆ, ಪಾಪ ಅಮ್ಮ ಪಾಪನಾ ಪಪ್ಪ ಪಾಪನಾ? ಸತ್ಯ ಮಾಡೋಡು ಸತ್ಯ. ರಡ್ಲ. ದಾದ ಜೋರು ಪಾಪ ತುಲ್ಲೆ ಹಿಂಗೆ ಗೊತ್ತಾಗ್ಬಿಡೆ ಕೇನು ಇರ್ನ ಇಲ್ಲ ಡೇರ್ ಪಾಪ. ಡ್ಯಾಡಿ, ಮಮ್ಮಿ, ಅಜ್ಜ, ಆಂಟಿ. ಪೂರ ಪಾಪನೆ. ಇರ್ ಜೋರಾ? ಇರ್ ಜೋರಾ? ಇಲ್ದಿ. ಓಕೆ, ಬಕ್ಕ ಇರ್ಲ ಪಾಪನೆ. ಡ್ಯಾಡಿ ದಾದ ಕೆಲಸ ಮಾಡ್ತಾರೆ? Daddy officer. Officer? ಹೋಯ್ತು officer? A ice plant. Ice plant ಆಫೀಸರಾ? Okay, ice plant officer ಅದೇ. ಓ ಹೋ ಹೋ ಹೋ, ಒಂಚ ಆರು ಒಟ್ರಾಸಿ ಆಫೀಸರ್ ಅದೇ. ಇಜ್ಜಿ. ಬಕ್ಕ? ಆಂಟ್ರಿಕಾ ಸೊಸೈಟಿ. ಹೋಯ್ತು ಹೋಯ್ತಾ? ಆಂಟ್ರಿಕಾ ಸೊಸೈಟಿ. ಆಂಡ್ರಾಯ್ಡ್ ಸೊಸೈಟಿ ಇರೋದೇ ಕೊರೆ. ಗೊತ್ತಂಗ್ ಗೊತ್ತಂಗ್ ಗೊತ್ತಾಂಡೆ ಹಿಂಗೆ ಗೊತ್ತಾಂಡೆ. ಓಕೆ, ಈ ರೀತೆ ಬನ್ಪಿನಿ officer R. Okay, R ಬನ್ನಾಗ chocolate ಬುಕ್ ಕಾಣ್ಪೇರಿ ಈಗ? Ice cream ಕಮ್ಮಿ. ಐಸ್ ಕ್ರೀಮ್ ಅದೇ ಹಿಂಗೆ ಅವೇ ಐಸ್ ಕ್ರೀಮ್ ಇರ್ನ. ಐಸ್ ಕ್ರೀಮ್ ಭಾರಿ ನೀರಾಪಿನ ಭಾರಿ ಕಮ್ಮಿ ಅದೇ ಐಸ್ ಕ್ರೀಮ್ ಅದೇ. Okay, ice cream ಅವು ಇಷ್ಟ ಇರಿಗೆ? ಐಟ್ ಕೆಲವು ಉಂಡತೆ ಅವು ಇಷ್ಟ. ಎಂಕು ಚಿಕ್ಕ ಇಷ್ಟ ಆತು, ಬ್ಯಾಟ್ ಇಷ್ಟ. ಒಂದು ಪೆಲಕಾಯಿ ಬರ ಇಷ್ಟ. ಚಿಕ್ಕ ಇರೋಕೆ ಇಷ್ಟ ಐತೆ ಅದೇ, ಪೆಲಕಾಯಿ ಗುಜ್ಜೆ. ಚಿಕ್ಕು ಇಂಚ ತಿನ್ಪ. ಇಂಚ ತಿನ್ಪಾರೆ? ಐಸ್ ಕ್ರೀಮ್ ಇಷ್ಟ ಐತೆ. ಐಸ್ ಕ್ರೀಮ್ ಇಷ್ಟ ಐತೆ. ಒಂಜಿ ನೋಟ್ ಮಲ್ಪಲೆ ಪ್ಲೀಸ್. ಪಂಡ ಇರ ಚಿಕ್ಕು ಬಣ್ಣ ಇಂಚ ತಿನ್ಪಾರು. ಚಿಕ್ಕು ಫ್ಲೇವರ್ ಆಪುಜಿ. ಬಗೋ ಇಷ್ಟ ಚಿಕ್ಕು ಅತ್ತಂದೆ? ಚಿಕ್ಕ ತಂದೆ golden nuts. Golden nuts. Nuts, nut nut nuts nuts nuts, ಹಾ ಗೋಲ್ಡನ್ ನಟ್ಸ್. ಹಾ, ಬಗ ನೆಕ್ಸ್ಟ್? ಸ್ಟ್ರಾಬೆರಿ. ಹಾ, ಸ್ಟ್ರಾಬೆರಿ, ಹಾ. ಪಕ್ಕ vanilla. Vanilla, okay, ಬಾರಿ ಖುಷಿ. ಈ ರೀತಿ ಬಾರಿ ಐಸ್ ಕ್ರೀಮ್ ಬಂಡ ಬಾರಿ ಜೀವತೆ ಇರೆಗೆ. ಓಕೆ, ಸೊ ಈರ್ ಇರ್ನ ಕೂಲಿ ಇರ್ ದರ್ದಿನ ಮಲ್ಲೆ, ಇರ್ನ ಕೂಲಿ ಇರ್ ದರ್ದು ಮಾಡ್ತೀನಿ ಮಲ್ಲೆ. ಅವೇ ಬಂದು. ಅವೇ ಬಂದಿದ್ದೀನಿ. ಯಾಪ ಬಂದಿದ್ದೀನಿ? ಏರ್ಗೆತ್ತೀನಿ ಮಲ್ಲೆ ಬಲ್ಬಾರ್ದು ಹೋಯ್ತೀನ. ದೊಡ್ಡಮ್ಮ. ದೊಡ್ಡಮ್ಮ ಈರ್ ದೊಡ್ಡಮ್ಮ ಏರ್ ಬೈತಾರೆ ಮಲ್ಲ ದೊಡ್ಡಮ್ಮ ಹೆಜ್ಜೆ ಹೆಜ್ಜಿ. ಓಕೆ, ಆ ಕೂಲಿ ದೆಪ್ಪನಾಗ ಎಂಚ ಇರ್ ಕಲ್ಕಿಯಾರ ಅತ್ ಬಲ್ತಾರ ಎಂಚ? ಆರೆ ಹೋಯ್ತು ಗೆತ್ತೀನಿ. ಶ್ಯಾ, ಆರೆ ಹೋಯ್ತು ಗೆತ್ತೀನಿ. ಇರೆಗು ಒಂಜಿ ಮ್ಯಾನೇಜರ್ ಈಗ. ಎಂಕಲ್ ಕಲ್ಕಿಯಾರ ಇರು? ಓಕೆ. ಬುಲ್ದಿದ್ದೇನೆ. ಓಕೆ, ಕಲ್ಕಿಯ ಬುಲ್ದಿಜಿ. ಓಕೆ ಓಕೆ, ಅಣ್ಣ ಇರು ನೆರ್ತಿಜಾರ ದೊಡ್ಡಮ್ಮಗ? ಅಯ್ಯೋ ದೇವ, ಎನ್ನ ಕೂಲಿ ಕೆತ್ತಾರೆ ಇಜ್ಜ? ಆ ಕೂಲಿಂದ ದಾದ ಮಾಡ್ತೀರಿ, ಕೂಲಿಂದ ದಾದ ಮಾಡ್ತೀರಿ? ದಕ್ಕಿ. ಹೊಡಿಯೋದಕ್ಕೆ ಗುಯಲ್ಗೆ ಬೊಕ? ಸ್ಲ್ಯಾಪ್. ದಾದ ಬಂಡಿರಿ ಆ ಕೂಲಿ ದಕ್ಕನ ದಾದ ಬಂಡಿರಿ? ನನ್ನ ಕೂಲಿ ಬರ್ಪಿನೇ ಬಿಡ್ಚಿಂದಲ್ಲ ಬಂಡಿರ ಅಂಚ ಬಂಡಿರ ದಾದ ಬಂಡಿರಿ ದಕ್ಕನಾಗ ಸ್ಲ್ಯಾಪ್ ದಾಲ ಪಂತಿಜಾರ? ಪಂತೇರು ಪಂತೇರು ದಾನ ಪಂತೇರು ಪಂತಿಜಾರ. ಓಕೆ, ಅಂಚದಿತ್ತ ಕೂಲಿ ಡೌಟ್ ಒಂದು ಬರ್ಪಿನ ಇಂಚ ಈ ಸೈಡ್ದ ಕೂಲಿ ಅದೇ ಒಂದು ಪೂರ ಪೊಸತೆ ಕೂಲಿ. ಓಕೆ, ಇರ್ನ ಕೂಲಿ ಏತ್ ಹೋಗ್ತೀನಿ ಇರ್ನೊಟ್ಟೆ. ಓ ದೇವ, ಒಂಜಿತ ಬರ್ಪುಣದೆ. ಓಕೆ, ಸೊ ಕೂಲಿ ಏರ್ಗೆ ಎತ್ತೀನಿ ಇರಗೆ? ಅರ್ನ ದೊಡ್ಡಮ್ಮಗೆ ಅದೇ, ದೊಡ್ಡಮ್ಮ ಅದೇ ಇರ್ನ ಇರ್ದೆ ಇದ್ದೀನಿ ದೊಡ್ಡಪ್ಪನ ಮಗ. ಮಮ್ಮಿಗೆ ಎತ್ತಿನ? ಮಮ್ಮಿ ಎಂಚಗೆ ಎತ್ತೀನಿ? ಮಮ್ಮಿ ಎಂಚಗೆ ಎತ್ತೀನಿ? ಒಯ್ತಿನ? ಒಂದಕ್ಕೆ ಮಸ್ತ್ ನೆರಿಯರ ತೆರೆಗೆ ಮಮ್ಮಿ ಕೂಲಿಗೆ ಒಪ್ಪನಾಗ ನೆರ್ದು ನೆರ್ದಿಗೆ ಎತ್ತೀನಿ. ಇಂಚ ಇಂಚ ಪೂರ ಖಾರ ದೀದು ಅಂಚ ಅಂಚ ಪೂರ ಎತ್ತಾರೆ ಇಜ್ಜದೆ. ಓಕೆ, ಇದೆ ಇರ್ನ ಇಲ್ಲಡೆ ಸ್ಕೂಟರ್ ಉಂಡೆ, ಕಾರ್ ಉಂಡೆ, ದಾದ ಉಂಡು? Scooter, car, bike. ಒಂದೇ scooter, car, bike. Bike ಏರ್ನ? ಪಪ್ಪನ. ಅಂದ ಮೇ ಇರ್ನ ಅಣ್ಣಗೆ ಬೈಕ್ ಇಜ್ಜ? ಬೈಕ್ ಬಿಟ್ಪಾರ? I scooty ಬಿಟ್ಟೆ. ಅಂತೆ. ಓಕೆ, ಈರ್ದಾದೆ ಬಿಟ್ಪಾರ? ಯಾನ್ ಸೈಕಲ್ ಈರ್ rail cycle stop ಮಂದಿತ್ತೆ ಉಪ್ಪಿನ ದಾಗಿ ಸೈಕಲ್ ಇದ್ದಿ ಪೊತ್ತದ ಸೈಕಲ್ ಪೊಟ್ಟು ಸೈಕಲ್ ಅದೇ ಪೊಟ್ಟು ಸೈಕಲ್ ಮಾರ್ರೆ ಪಕ್ಕಡೆ ದೇಗ ದಾದ ವಿಷಯ ದಾದ ಸೈಕಲ್ಗೆ ಅವು ಪರತ್ ಸೈಕಲ್ ಅಕುಲು ಪೇಂಟ್ ಕೊರ್ದು ಚೆಕ್ ಪರಾ ಸೈಕಲ್ಗೆ ಪೇಂಟ್ ಕೊಡ್ದು ಇರನ್ ಮಂಗೆ ಮೇಲೆ ತಿನ್ನತಿ ಇತ್ತ ದಾದ ಇರ ಬಾರಿ ಬೇಜಾರು ಉಂಡದೆ ಆಯ್ತ ಬಗ್ಗೆ ಇದು ಹೊಸ ಸೈಕಲ್ ಬೋಡಿ ಇರಗೆ ಎಂಕ್ ಮಮ್ಮಿಗೆ ಅತ್ತು ಕೊರ್ಪೇರು ಬರ್ಸಾಯ್ ಬಕ್ಕ ಒಂದೇ ಎರಡು ಬಂತೀರಾ ಅತ್ತೆ ಆರು ಪಕ್ಕಡೆ ಇತ್ತು ಪರತ್ ಸೈಕಲ್ಗೆ ಪೇಂಟ್ ಮಲ್ತೆ ಕೊರ್ಪೇರ ಆರತ್ತು ಕೊತ್ತೀನಿ ಹಂಗದಿಲ್ಲ ಅದು ಆರು ಆರಿತ್ತ ಮಮ್ಮಿ ಅಂಚ ಕೊರಿ ಎರಡ ದಾದ ಅನ್ಪರಿದ್ದೆ ಮಮ್ಮಿ ಎಂಕ್ ಬ್ಯಾಟೆಲ್ಲ ಕಂಪೇರ್ ದಾದ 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 ಕಂಪೇರಿಗೆ ಎತ್ತಿ ಅಣ್ಣನ ಎತ್ತಿ ಅಣ್ಣಿಯಾ ಹಾ ಎತ್ತಿ ಅಣ್ಣಿ ಅಯ್ಯನ್ನ cycle shop the ಅಣ್ಣ ಸೈಕಲ್ ಕಂಪಿ ಹಾಂ ಹೊಸ ಸೈಕಲ್ ಕೊರ್ಪೇರಿ ಓಕೆ ಇತ್ತೆ ಬರ್ಸ ಆಯ್ಬಕ್ಕ ಹೊಸ ಸೈಕಲ್ ಕಂತು ಕೊರ್ಪೇರು ಓಕೆ ಇರುದಲ್ಲ ಬಂತೇರಾ ಇರ್ನಿ ಇರ್ನಿಲ್ಲ ದಾದ ಬರೋಂಡು ಅರ್ನಿಲ್ಲ ಲಾರಿ ಬೊಕ್ಕ ಬಸ್ ಬರೋಂಡು ಬಂಡೇರು ಇರ್ನಿಲ್ಲ ದಾದೆ ಉಂಡು ಎನ್ನೆಲ್ಲ ಲಾರಿಲ ಬಸ್ ಇದ್ದಿ ಇಚ್ಚಾ ಸಾರಿ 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 ದಾದೆ ಉಂಡು ಇರ್ನಿಲ್ಲ ರೀ ಉಂಡತ್ತೆ ಪೊಪ್ಪಳಕಾಯಿ ಸ್ಕೂಟರ್ ಹಾಂ ಕಾಲ್ಕ ಅವೆಲ್ಲ ಜೊತೆ ಒಂಜಿ 4 ತಿಂಗಳು ಬುಡ್ದು ಕಾರ್ಗೆ ಎತ್ತೊನ್ನಾರು ಬುಡ್ಲೆ ಹಾಂ ಅದೇ ಓಕೆ ಚಿರಗಣ ನಂಜಿ ಸೈಕಲ್ ಚಿರತೆ ಸೈಕಲ್ ಉಂಡ ಓಕೆ ಆವು ಸೈಕಲ್ ಇರೋ ಕೊರ್ಪಿಜಾರ ಬಿಡ್ರೆ ಅವು ಯಾ ಮಲ್ಲ ಕೆಳ ಯಬ್ಬ ಇರು ಯಾಪ ಮಲ್ಲ ಆಪಿನ್ ಮಾರ ಆರು ಕೊರ್ಪೇರಿದ್ದ ಸೈಕಲ್ ಆರು ಆರ್ನ ಸೈಕಲ್ ಮುಟ್ರೆ ಕೊರ್ಪಿಜಾರಿ ಇರಕ್ಕೆ ಅಂದತ್ತೆ ಮುಟ್ಟೆ ಕೊರ್ಪೇರು ಆಂಡಾರ್ ನಾವು ಪೋತು ಸೈಕಲ್ ಸೈಕಲ್ ಬೋದು ಪೂರ ಗುಜಿರಿ ಸೈಕಲ್ ಆಯ್ತಾ ಒಬ್ಬತ್ತೆ ಅನ್ಪರ ಇಂಕ ಗಣಪತಿನವ ಗಣಪತಿನ ವಾ ಇರ್ಕೇನ್ ಇರ್ ಪನೋಡತ್ತೆ ಓ ಸಾಂಗ್ ಇತ್ತ ಗಣಪತಿನ ಓ ಸಾಂಗು ಭಜನೆ ಭಜನೆನಾ ಇರ ಭಜನೆ ಬಾರಿ ಇಷ್ಟ ನಿನಗೆ ಓಕೆ ಅಂಚನೆ ಪನ್ಪರ ಇರೆ ಭಜನೆ ಆಯ್ಬೇಕು ಒಂಜಿ ಫಿಲ್ಮ್ ಸಾಂಗ್ ಬೋಡಿಂಗ್ ಫಿಲ್ಮ್ ಸಾಂಗ್ ಇನ್ನು ಕಾಂಡೆ ಒಂಜಿ ತುಯರತ್ತೆ ಕಾಂಡೆ ಬೆಳಗ್ಗೆ ಎದ್ದು ಯಾರ ಮುಖ ನೋಡಿದೆ ಅಂದೆ ಇದ್ದೆ ಇಜ್ಜ ಬೇತೆ ಬೇತೆ ಫಿಲ್ಮ್ ಸಾಂಗ್ ಅಪ್ಪ ಅಪ್ಪ I love ಆ ಓಕೆ ಓಕೆ ಅಂಚನೆ ಫಸ್ಟ್ ಗಣಪತಿನ song okay ready ready ಗಜವದನ ಬೇಡುವೆ ಗೌರಿ ತನಯ ತ್ರಿಜಗವಂದಿತನೆ ಸುಜನ ಗಜವದನ ಬೇಡುವೆ ಗೌರಿ ತನಯ ತ್ರಿಜಗವಂದಿತನೆ ಸುಜನರ ಪೋರೆವನೆ ಪಾಶಾಂಕುಶಧರ ಪರಮ ಪವಿತ್ರ ಮೂಷಿಕವಾನ ಮುನಿ ಜನ ಪ್ರೇಮ ಗಜವದನ ಬೇಡುವೆ ಗೌರಿ ತನಯ ತ್ರಿಜಗವಂದಿತನೆ ಸುಜನರ ಪುರೇವನೆ ಮೋದದಿ ನಿನ್ನಯ ಪಾದವ ತೋರೋ ಸಾಧುವಂದಿತನೆ ಆದರದಿಂದಲಿ ಗಜವದನ ಬೇಡುವೆ ಗೌರಿ ತನಯ ತ್ರಿಜಗವಂದಿತನೆ ಸುಜನರ ಪೋರೆವನೆ. Super super clap ಕೊರ್ಲೆ ಭಾರಿ ಚೋಕ್ದೊಂದು ಪದ್ಯ ಬಂಡಲ್ ಮಾರ ಏರ್ ಕಲ್ಪೈನ ಇರೇಗಂದು ಈರೇ ಕಲ್ತೀನಿ ಅದೇ ಈರು ಪದ್ಯ ಅನ್ಪರಿತ್ತೆ ಚಂದ ಮಾಮ ಬಾ ಓಕೆ ಓಕೆ ಚಂದ ಮಾಮ ಬಾ ಇದು ನಾನು ತೋಜ್ಜೆ okay ready ready ಅದೇ ರೆಡಿ 1 2 3 ಸ್ಟಾರ್ಟ್. ಚಂದ ಮಾಮ ಬಾರಯ್ಯ ಚಂದ ಮಾಮ ಬಾರಯ್ಯ ನಮ್ಮ ಮನೆಗೆ ಬಾರಯ್ಯ ನಮ್ಮ ಮನೆಗೆ ಬಾರಯ್ಯ ಹಾಲು ಸಕ್ಕರೆ ಕುಡಿಸಿ ಕುಡುವೆ ಕುಡಿಯಲು ಬೆಳೆಯ ಬಟ್ಟಲು ಕೊಡುವೆ ಚಂದ ಮಾಮ ಬಾರಯ್ಯ ಚಂದ ಮಾಮ ಬಾರಯ್ಯ ಸಕ್ಕರೆ ಕಡ್ಡಿ ತರ್ತೀನಿ ಮಿಕ್ಕರೆ ನಿನಗೂ ಕೊಡ್ತೀನಿ. Mixer mixer okay okay ಇಬ್ಬರು ಸೇರಿ ತಿನ್ನೋಣ ಇಬ್ಬರು ಕೂಡಿ ಆಡೋಣ ಚಂದ ಮಾಮ ಬಾರಯ್ಯ ಚಂದ ಮಾಮ ಬಾರಯ್ಯ ಎಲ್ಲಿಗೋದ್ರು ಬರ್ತೀಯ ಅಲ್ಲೇ ದೂದಲ್ಲಿ ನಿಲ್ತೀಯ ಹಿಂದೆ ಹಿಂದೆ ಬರ್ತೀಯ ಎಲ್ಲಂದಲ್ಲೇ ನಿಲ್ತೀಯ ಚಂದ ಮಾಮ ಬಾರಯ್ಯ ಚಂದ ಮಾಮ ಬಾರಯ್ಯ. Super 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 ಆದ ಓಕೆ. ಚಂದಮಾಮನ ಇರ್ಲೆಪ್ಪುನು ಇಲ್ಲ ಜಾಗುಂಡೆ ಚಂದಮಾಮ ಬತ್ತಂದ ಇಲ್ಲಡೆ. ಓಕೆ ಬಕ್ಕ ಇನ್ನು ಬಟ್ಟಲ್ ಕೊರ್ಪರದೆ ಬಟ್ಟಲ್ ಕೊರ್ದು ದಾದ ಕೊರ್ಪರ ಇರು ಏನು ಕೊರ್ಪೀರು ಒನಸ. ಓಕೆ ಆವಡ್. ಸೊ ಈರು ಮತ್ತೆ ಬರೋಡು ಇವು ಬದ್ದೆ ಅನ್ಪರ್ರೆ ಎಲ್ಲಾಡಿ ಬಂದಿ. ಓ ಪೂರ ದೇವ್ರ ನೆನತಿ ಪಿಕ್ಚರ್ ತಜ್ಜ ಮತ್ತೆ ಪಿಕ್ಚರ್. ಓ ಓ ಬೆಳಗ್ಗೆದ್ದು ಯಾರು ಮುಖ ನೋಡಿ ಏರ್ನ ತೀನಿ ಅಮ್ಮನ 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 ತೀನಿ. Okay ready first of ಮತ್ತೆ ಬಂದೆ ರೆಡಿ 1 2 ಕೃಷ್ಣನ. Ready 1 2 3 start. ಎಲ್ಲಾಡಿ ಬಂದೆ ಎನ್ನ ಕೃಷ್ಣಯ್ಯ ನೀನೆಲ್ಲಾಡಿ ಬಂದೆ ಎನ್ನ ರಂಗಯ್ಯ ಬಾಲಯ್ಯ ನೀನೆನ್ನ ಕಣ್ಣ ಮುಂದಾಡದೆ ಬಾಲಯ್ಯ ನೀನೆನ್ನ ಕಣ್ಣ ಮುಂದಾಡದೆ ಎಲ್ಲಾಡಿ ಬಂದೆ ಎನ್ನ ಕೃಷ್ಣಯ್ಯ ನೀನೆಲ್ಲಾಡಿ ಬಂದೆ ಎನ್ನ ರಂಗಯ್ಯ ಆಲಯದೊಳಗೆ ನೀನಾಡದೆ ಬೆನ್ನೆ ಪಾಲು ಸಕ್ಕರೆ ನೀ ಬೇಡದೆ ಆಲಯದೊಳಗೆ ನೀನಾಡದೆ ಬೆನ್ನೆ ಪಾಲು ಸಕ್ಕರೆ ನೀ ಬೇಡದೆ ಇಲ್ಲಿ ಬಾಲ ಯಾರಂದೊಡಗೂಡಿಯಾಡದೆ ಮುದ್ದು ಬಾಲಯ್ಯ ನೀನೆನ್ನ ಕಣ್ಣ ಮುಂದಾಡದೆ ಎಲ್ಲಾಡಿ ಬಂದೆ ಎನ್ನ ಕೃಷ್ಣಯ್ಯ ನೀನೆಲ್ಲಾಡಿ ಬಂದೆ ಎನ್ನ ರಂಗಯ್ಯ ಬಟ್ಟ ಮುತ್ತಿನ ಬೊಗಸೆ ಕಂಗಳು ಹನಿಯೊಲಿಟ್ಟ ಕಸ್ತೂರಿ ತಿಲಕದಂತವು ಬಟ್ಟ ಮುತ್ತಿನ ಬೊಗಸೆ ಕಂಗಳು ಹನಿಯೊಲಿಟ್ಟ ಕಸ್ತೂರಿ ತಿಲಕದಂತವು ದಿಟ್ಟತನತಿ ಓಡಿಯಾಡಲು ದಿಟ್ಟತನತಿ ಓಡಿಯಾಡಲು ಪುಟ್ಟ ಕೃಷ್ಣಯ್ಯ ನೀನೆನ್ನ ಕಣ್ಣ ಮುಂದಾಡದೆ ಎಲ್ಲಾಡಿ ಬಂದೆ ಎನ್ನ ಕೃಷ್ಣಯ್ಯ ನೀನೆಲ್ಲಾಡಿ ಬಂದೆ ಎನ್ನ ರಂಗಯ್ಯ ಅಷ್ಟ ದಿಕ್ಕಿಲಿ ಅರಸಿ ಕಾಣದೆ ನಾ ದೃಷ್ಟಿ ಕೆಟ್ಟೆನೋ ನಿನ್ನ ನೋಡದೆ ಅಷ್ಟ ದಿಕ್ಕಿಲಿ ಅರಸಿ ಕಾಣದೆ ನಾ ದೃಷ್ಟಿ ಕೆಟ್ಟೆನೋ ನಿನ್ನ ನೋಡದೆ ಇನ್ನೆಷ್ಟು ಹೇಳಲಿ ಕೇಳಬಾರದೆ ಇನ್ನೆಷ್ಟು ಹೇಳಲಿ ಕೇಳಬಾರದೆ ರಂಗವಿಟ್ಟಲ್ಲ ನೀನೆನ್ನ ಕಣ್ಣ ಮುಂದಾಡದೆ ಎಲ್ಲಾಡಿ ಬಂದೆ ಎನ್ನ ಕೃಷ್ಣಯ್ಯ ನೀನೆಲ್ಲಾಡಿ ಬಂದೆ ಎನ್ನ ರಂಗಯ್ಯ. Super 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 ಭಾರಿ ಖುಷಿ ಆಯ್ತು. ಇದಕ್ಕೆ ನೆನಪು ನೆನಪು ಬಟ್ ದಾದೆ ಫಸ್ಟ್ ಕಾಂಡೆಲ್ಲ ದಾದ ಬರ್ಪಾರು ಪೇರ್ ಅವ್ವೆ ಅವ್ವೆ ಅವೇ ಒಂಜಿ ಎಡ್ಡೆ ದಾದ ಅದೇ ಎಡ್ಡೆ ನೆನಪು ಭಾರಿ ಶೋಕ ಆತ ಪದ್ಯ ಅವೇ. ಓ ಚಾಕ್ಲೇಟ್ ಇಷ್ಟ ಇರಿಗೆ? Milk chocolate. Milk ಚಾಕ್ಲೇಟಾ? Okay ಒಂದಿರು ತಿಂತಾನೆ ಚಾಕ್ಲೇಟ್ ನಂದಿನ ದಾಕಲ್ಲ ನಂದಿನಿ ಬೈಟ್ ಶೋಕೊಂಡದೆ ಈರೆಂಗ್ ಹೊರ ತಿಂದು ಹೆಂಗ್ ಪನೋಡು ಇಂಚ ಟೇಸ್ಟ್ ಉಂಡು ನಾವೇ ಪದನ್ಲೇಗೆ ಇರ ಇರಗೂ ಇಷ್ಟ ಚಾಕ್ಲೇಟ್ ಸ್ಟ್ರಾಬೆರಿ ಒಂದು ಸ್ಟ್ರಾಬೆರಿ ಅತ್ತೆ ಒಂದು ನಂದಿನಿ ದಾಕಲ್ಲ ನಂದಿನಿ ಬೈಟ್ ಅವೇ ಒಂದು ತಿಂದು ಇರ್ಪ ನೋಡಿ ಇಂಚ ಉಂಡು ಈರಿಂದ ನಂದಿನಿ ಬೈಟ್ ನಂದಿನ ಸೈಡ್ ಉಂಟವೆ ಇರಗ ಒಂದು ಚಾಕ್ಲೇಟ್ ಉಂಡು ಇರ್ ತಿಂದು ಹೆಂಗ್ ನೋಡಿ ಇಂಚ ಉಂಟು ಟೇಸ್ಟ್ ಉಂಡವೆ. ಎಂತ ಹೇಳಿ ಚಾಕ್ಲೇಟ್ ಸೂಪರ್ ಅದೇ ಭಾರಿ ಖುಷಿ ಆಗ್ಬಿಡದೆ ಕುಡಿದ್ ನೋಡಿ ಅಂದೆ ಬಕ್ಕ ಬರ್ಪವೆ. ಓಕೆ ಏನಾಗಿ ಚಾಕ್ಲೇಟ್ ಶೋಕ್ ಆದ್ನದೆ ಸೂಪರ್ ಉಳ್ಳದೆ. ಓಕೆ ಸೊ ಇರು ಡ್ಯಾಡ ಪನೋಡು ಒಂದೇ ಚಾಕ್ಲೇಟ್ ಹೆಂಗೆ ಬೋರ್ಡ್ ಒಂದು ಅವೇ. ಓಕೆ ಇರು ಚಾಕ್ಲೇಟ್ ಕಟ್ಟಿದೆ ಬಕ್ಕ ಪಕ್ಕ ಪಾತ್ರ ಕಮ್ಮಿ ಅಂದತೆ ಅದೇ ಅಂತ ಒಂದು ಗೊತ್ತಾಣೆ. ಓಕೆ ಇರಗೆ ಎಂತ chocolate okay chocolate ಪೂರ ಕಮ್ಮಿ ಅಂತಾರ ಕೊಂಚ ಅರ್ಧ ಕೊಡ್ತಿರತ್ತ ಮಾರಾಯ ಆವಟ್. ಸೊ ಈ ರೀತಿ ಪದ್ಯ ಬರೋ ಭಾರಿ ಜೋಕ್ ಪಂಡಿರುತ್ತೆ ಮೇರು ಹೆಚ್ಚಿನ ಪದ್ಯ ಬನ್ನಿ. ಇರಗೋ ದೇವರು ಇಷ್ಟ? ಗಣಪತಿ ಕೃಷ್ಣ ಬಕ್ಕ ದೇವಿ ಅಂತೆ. ಓಕೆ ಇರಗೋ ದೇವರು ಇಷ್ಟ? ಗಣೇಶ ಬಕ್ಕ ಕೃಷ್ಣ. Ganesha ಬೊಕ್ಕ ಕೃಷ್ಣ. ಯಾರು ಗಣೇಶ? ಗಣೇಶ್ ದೇವರು. ಓಕೆ, ಇರೆಗೂ ದೇವರು ಇಷ್ಟ? ಗಣೇಶ, ಕೃಷ್ಣ ಬೊಕ್ಕ ಈಶ್ವರ. ಓ ಹೋ ಹೋ ಹೋ, ಗಣೇಶ ಮಾತುಗಳು ಉಳ್ಳಿರದೆ. ಗ್ರೇಟ್. ಸೊ ಇರೆಗ್ favourite animal? Favourite animal? ಅಂಬ. ಅಂಬ? ಓಯ್ ಅಂಬ ಅಂಬ ಪೆತ್ತ ಕೌ ಅಂಬ ಎಂಚ ಮಲ್ಪುಂಡು ಪೆತ್ತ ಎಂಚ ಅಲ್ಪುಂಡು? ಅಮ್ಮ. ಓ ತೆಗೆ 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 ಕೂಡ ಅಲ್ಪಲ ಬಾರಿ ಬಡ ಆಪುಂಡು ಅಪಗದ ಅಂಬ ಬಡನಾಗದೆ. ಓಕೆ ಓಕೆ, ಜೋರ್ ಬರ್ಸ ಬರಂದುಂಡು ಅಪಗದ ಅನ್ಪುಂಡು. ಏನೋ ನುಲೆ ಕಟ್ಲೆ ಅನ್ಪುಂಡು ಅಪ್ಪ ಗೊತ್ತಾಗ್ಬಿಡೋದು. ಓಕೆ, ಐಟ್ ಇತ್ತ ಪೆತ್ತ ಬಣ್ಣ ಬಾರಿ ಇಷ್ಟ ಇರಕ್ಕೆ ಅಂಬ ಅದೇ. ಓಕೆ, ಮತ್ತೆ next next animal? Monkey. ಅದೇ ಎಂಚ ಆಲ್ಬಿಡಿ ಮಂಕಿ? ಅದೇ. Okay, so monkey ಇರ್ನ ಇಲ್ಲ ಅಲ್ಪ ಬರ್ಪಣೆ ಅಂದೆ ದಾದೆ ಅಲ್ಪ ಮಂಕಿ ಇತ್ತು. ವೈಟ್ ಬಕ್ಕ ಬ್ಲಾಕ್? ವೈಟ್ ಬಕ್ಕ ಬ್ಲಾಕ್ ತರಕುಜಲ್ ವೈಟ್. ಎನ್ಪ ಎನ್ಪ ವರ್ಷ ಆತ್ ನಂದಾಕಿ ತರಕುಜಲ್ ವೈಟ್ ಬಕ್ಕ ಮಾನೆ ಬ್ಲಾಕ್. ಮೋನೆ ಬ್ಲಾಕ್? ಮೋನೆ ಮೇರು ಓಯ್ ತೂತಾರ ಇರು ಮಂಕಿನೇ ತೂತಾರ ತೆಂಜ ಬ್ಯಾತ್ ದಾಲ್ ತೂಯಾರ ಮಾರ ಮಂಕಿ ಅದೇ. ಓಕೆ, ಅವು ಗೋರಿಲ್ಲ ನಾ ಹೆಚ್ಚಿನ ಅಂಶ ಅತ್ತ ಇದ್ದಿ. ಓಕೆ, ಮಂಕಿ ತೂಯಾರ. ಓಕೆ, ಬಕ್ಕ ಬ್ಯಾತ್ next animal? Tiger. Tiger. Okay, so ಇತ್ತೆ ಒಂಜಿ animals and birds. Birds white peacock ಬಕ್ಕ peacock. White peacock ಬಕ್ಕ ಪಿಕಾಕ್. ಎಂಚ ಆಲ್ಪುಂಡು voice? Peacock peacock ಇಲ್ಲ ಅಲ್ಪ ಉಪ್ಪುನತೆ ಸೇಮ್ ಕೋರಿ ಐತಿ ಒಬ್ಳೆ ಕೂಡ ಅವು ಕಕ್ಕೆ ದೇವಾ ಶ ಪಿಕಾಕ್ ಅವು ಕಕ್ಕೆ ಮಾರ್ರೆ. ಪಿಕಾಕ್ ಪಿಕಾಕ್ ಬೇತೆ ಟೈಪ್ ಅವು. ಎಂಕ ಶಬ್ದ ಬರ್ಪುಜಿ ಬರ್ಪುಜಿ ಅದೇ ಬೇತೆ ಬೇತೆ ಉಂಡು ಬರ್ಡ್ಸ್. ಕಕ್ಕೆ ಪ್ಯಾರೆಟ್. ಪ್ಯಾರೆಟ್ ಇಷ್ಟ ಅದೇ ಎಂಚ ಆಲ್ಪುಂಡು ಸೌಂಡ್? ಗೊತ್ತಿ ಗೊತ್ತಿಜ್ಜಿ. ಓಕೆ, ಮೇರೆಗೆ ಏನಗೈತೆ? ಓ ಇಷ್ಟ ಇರಗೆ ಆನಿಮಲ್? ಓ ಇಷ್ಟ ಕ್ಯಾಟ್. ಕ್ಯಾಟ್ ಇಷ್ಟ. ಕ್ಯಾಟ್ ಎಂಚ ಆಲ್ಪುಂಡು? ಮಿಯಾವ್ ಮಿಯಾವ್. ಬಕ ಲಾಸ್ಟ್ ಜಪ್ ನಡೆಗೆ ಮ್ಯಾವ್ ಮ್ಯಾವ್ ಅಂದೆ. ಓಕೆ, ಬಕ ನೆಕ್ಸ್ಟ್ ಬೇತೆ ಬೇತೆ ಕುಚ್ ನಾಯಿ ಕುಚ್ ನಾಯಿ ಕುಚ್ ನಾಯಿ ನಿಜ ನಾಯಿ ಇಷ್ಟ ಇಜ್ಜರಿಗೆ. ಓಕೆ, ಬರ್ಡ್ಸ್ ಇಷ್ಟ? Peacock. Birds ಪಿಕಾಕಾ? Peacock ಎಂಚ ಸೌಂಡ್ ಮಾಡ್ಬಿಡು? ಇಂಚ ನಾನಿಜ್ಜ ವಾಯ್ಸ್ ಇಜ್ಜ ಅಲ್ಲಿ ಮಾರ್ರೆ ಇರೆಗೂ ಇಷ್ಟೇ ಅನಿಮಲ್. ಅನಿಮಲ್ ನಾಯಿ ನಾಯಿ ಡಾಗ್ ಎಂಚ ಬುಲ್ಪುಂಡು? ಅವು ದೇವಾ ಅವು ಅವು ಅದೇ. ಓಕೆ, ಬೌನ್ಗೆಂಡೆ ಅವು ಒಂಚೂರು ಬಾರಿ ಬೆಚ್ಚೋಡು ಅಂದ್ರೆ ಅವು. ಓಕೆ, ಬಕ್ಕೆ ಬಾತೆ next next animal ಆತೇನಾ? Okay, so birds ಇಷ್ಟ ಪಿಕಾಕ್. ನೀವು ಇದ್ದಾನೆ ಪಿಕಾಕ್ ಪೂರ ಫುಲ್ ಡಿಸೈಡ್ ಮಾಡಿದಾರೆ ನೀವು ಪಿಕಾಕ್ ಅಂದ್ರೆ. Okay, favourite fruits? Mango ಬಕ್ಕ ಸಾರಾಯಿ. Vegetables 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 ತೌತೆ ನಿಜ ಇಷ್ಟ ನಿಜ. ಬೀಟ್ರೋಟ್ ಬೀಟ್ರೋಟ್ ಇಷ್ಟ ಅದೀರಿ. ಕ್ಯಾಬೇಜ್ ಅಂದಿರಿ ಇಷ್ಟ ಅದೇ ಕರೆಕ್ಟ್. ಓಕೆ, ಇರಗೂ ಇಷ್ಟ ಕ್ಯಾಬೇಜ್. ಕ್ಯಾಬೇಜ್ ಬಕ್ಕ ಬೀಟ್ರೋಟ್ ಬಕ್ಕ ಬೀಟ್ರೋಟ್ ಬಕ್ಕ ಪೊಟ್ಯಾಟೊ ಪೊಟ್ಯಾಟೊ ದೇವಾ ಇರು tomato potato tomato ಬಕ್ಕ ನೀರುಳ್ಳಿ ಬಂದು ಬಿಡ್ಲಿ ನೀರುಳ್ಳಿ ಅದೇ. Okay, next next ಓಲೇಜಾ? ತೌತೆ. ಓ ತೌತೆ. ಓಕೆ, thanks ತೌತೆ ಮರ್ಯಾದೆ ಕೊರ್ನೇಕೆ. ಸೊ ಇರೆ ಇರೆಗೋ ಇಷ್ಟ ಪನ್ನೀರ್ ಮಶ್ರೂಮ್ ತೌತೆ. ಪನ್ನೀರ್ ಮಶ್ರೂಮ್ ತೌತೆ ಓಲಿ ಇಂದಟ್ ಬಟಾಟೆ ಬಟಾಟೆ ಬಕ್ಕ ಬಟಾಟೆ ಬೀನ್ಸ್ ಬೀನ್ಸ್ ಬಕ್ಕ ಸೂರನ್ ಕಡಲೆ. ಸೂರನ್ ಕಡಲೆ ಪಾಡಾಯ್ತಾ ಏ ಪಲ್ಯ ಮಲ್ತು ಬಿಟ್ಟಿಯಾರ ಅಲ್ವಾ? ಹಾಂ ಬಕ್ಕ ಬೀಟ್ರೋಟ್ ಬಕ್ಕ ಬದನೆ ಬದನೆ ವಚ್ಚ ಬರ್ಜಾ ಕರ್ಕೊಂಬಿಡ ಬರ್ಜಾ. ಓಕೆ ಆತಿನ ಫೇವ್ರೇಟ್ ಅದೇ. ಓಕೆ ದಾದಾ ತಿನ್ನೋ ಸೈಕಲ್ಗೆ? ಸೈಕಲ್ ಗುಜ್ಜುಲಿ ಇದಕ್ಕೆ ಪೇಂಟ್ ಕದ್ದು ಕಲಪುಜಿ ಅಂದ್ರೆ ಗುಜಿಲ್ ದಾಕುಲು ಪೇಂಟ್ ಕದ್ದು ಗುಜಿಲ್ ಗುಜಿಲಿ ಮಲ್ದಿನ ಅದೇ. ಓಕೆ ಗುಜಿಲಿ ಗುಜಿಲಿ ಮಲ್ತಿದ್ದುಗ ಒಂದು ಸಣ್ಣ ಬ್ರೇಕ್, ಬ್ರೇಕ್ ನಂತರ ಮತ್ತೆ ಕಿಲಾಡಿ ಪುಟಾಣಿಗಳು ಕಾರ್ಯಕ್ರಮ ಮುಂದುವರೆಯುತ್ತೆ. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಓಕೆ ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ. ಯಾರು ಬರೋ ಬೈದಿರಿ ಇಲ್ಲಡೆ? ಅಮ್ಮ, ಅಣ್ಣ, ಅಮ್ಮ, ಅಣ್ಣ, ಚಿಕ್ಕಮ್ಮ, ಚಿಕ್ಕಮ್ಮ, ಚಿಕ್ಕಪ್ಪ, ಚಿಕ್ಕ ಚಿಕ್ಕಪ್ಪ, ಚಿಕ್ಕಮ್ಮ, ಚಿಕ್ಕಮ್ಮ. ಓಕೆ ಓಕೆ ಅಮ್ಮನ ಪುದರ್ದದೆ? ಶಕೀಲ. ಚಿಕ್ಕಿಲ್ಲ. ಓಕೆ ಪಕ್ಕ ಪಕ್ಕ ಯಾರು ಬೈದಿನಿ? ಕುಡಂಜಿ ಅಣ್ಣ. ಅಣ್ಣನ ಪುದರ್ದದೆ? ಯತಿನ್. ಓಕೆ ಕುಡಂಜಿ? ಆಂಟಿ. ಆಂಟಿನ ಪುದರ್ದದೆ? Harini. Harini. Okay okay Harini, Harini. Okay ಇದು ಅಮ್ಮನ ಪಾತ್ರ ಇರುತ್ತೆ, ಇದು ಪೂರ ಪಾತ್ರ ಇರುತ್ತೆ. ಅವು ಸತ್ಯನ ಸುಳ್ಳು ಗೊತ್ತಾವಳಿ ಹೌದಾ? ರೆಡಿ ಅದೇರು? ಓಕೆ ಅಮ್ಮ, ಅಮ್ಮ ನೆಂಚಲೆಪ್ಪರ್ ಇಲ್ಲಡು? ಮಮ್ಮಿ. ಮಮ್ಮಿ ಅಂಚಲೆಪ್ಪರ್ ಇದೆ. ಓಕೆ ಲೆಪ್ಪರ್ ಇದೆ ಮಮ್ಮಿಂದ ಲೆಪ್ಲಿಗೆ. ಮಮ್ಮಿ ದಾದೆ ದಾಲೇಜಿ ಮಮ್ಮಿಂದ ಲೆತ್ತಾರೆ. ಓಕೆ ನಮಸ್ತೆ. ನಮಸ್ತೆ. ಇರ ಪದರಿಂಚ? Shakeela. Okay so great. And ಮೇರ್ ಇಲ್ಲಡೆ ಇಂಚ ಪಾಪನೆ ಪೋಕ್ರಿಲ್ಲ ಇರುತ್ತೆ. ಬೆಡ್ ಇರ್ಬಲಾಗಿಲ್ಲ. ಬೆಡ್ ಇಡ್ಬರಲ್ಲ ಆಗಿ ಏರ ಮಿತ್ತಲಾಗಿ ಇರ ಬೆಡ್ಗೆ? ಡ್ಯಾಡ್ ಡ್ಯಾಡಿ ಜೊತೊಂದು ಅರ್ರ ಮಿತ್ತಲಾಗಿ ಇದ್ದದೆ ಓ ದೇವಾ. ಓಕೆ ಬೆಡ್ ಇಡ್ಬರಲ್ಲ ಆಗಿ ಬರುತ್ತೆ. ಬಂದಿರ. ಓ ಚೆಕ್ ಬಂದಿದೆ ಮಿತ್ ಚರಡನ ಕೇಂದ್ರ ಎಡ್ಡೆ ಆಯ್ತು. ಓಕೆ ಪಪ್ಪ ತೋರಲ್ಲೆ ರೈಕು ಸಪುರ. ಪಪ್ಪ ಪಪ್ಪ ತೋರಲ್ಲೆ ರೈಕ್ ಸಪುರ ಅವರಿಗೆ ಮೇರ್ಲ ಆಗುನಾ? ಆವಡು ಆವಡು ತೊಂದರೆ ಐಜಿ ಆರೆ ಸಪುರ ಆತೇರಾ ಇರ್ ಲಾಗ್ ಲಾಗಿದೆ ಲಾಗ್ ಲಾಗ್ ನಾನು ಮಂಡೆ ಲಾಗ್ వచ్చి ಚೂರು ಸಪುರ ಅವ್ರ ಇರ್ತದೆ. Okay super. And madam ಇರು ದಾದೆ ಒಂಜಿ ಕೆಲವು ಐಟಮ್ಸ್ ಪೂರ ಅಲ್ಪ ಬರುತ್ತೆ ಕಾಂಡೆ ತಿಂಡಿ ಪೂರ ದಾದಿ ಇಷ್ಟ ಆಪುಂಡು ಮೇರೆಗೆ? ಇಡ್ಲಿ. ಇಡ್ಲಿ, ನೀರ್ ದೋಸೆ. ನೀರು ದೋಸೆ. ಓಕೆ ನೀರು ದೋಸೆ ಡೈಲಿ ಮಲ್ಪೋರ ಅಂದತೆ? ಜಾಸ್ತಿ ಮಲ್ಪ. ಜಾಸ್ತಿ ಅವೇ ಅವೇ ಅರ್ತೆ. ಓಕೆ ಮೇರೆ ಹೆಲ್ಪ್ ಮಲ್ಪೇರೆ ಇರೆಗೆ ಇಲ್ಲ ಇಲ್ಲ ಕಿಚನ್ ಬೇಸೊಪ್ಪು ಕಂತ್ ಕೊರ್ಪಿನ. ಅವೇ ಬೇಸೊಪ್ಪು. Okay so onion ಕಂತ್ ಕೊರ್ಪಿನ. ಬಾಜನ್ ಪುರ ದಿಕ್ಕುವೇರ? ಬಾಜನ್ ಪುರ ಅಲ್ಲ ಪ್ಲೇಟ್ ಆರು ದಿಕ್ಕುವೇರು. ಓಕೆ ಇದು ಯಾನ್ ಬತ್ತಂಡ ಎನ್ನ ಪ್ಲೇಟ್ ದೆಕ್ಕೋರಾ? ಛ ಗ್ರೇಟ್ ಗ್ರೇಟ್ ಮಸ್ತ್ ಖುಷಿ ಅಂಡ್. ಓಕೆ ಸೊ ಅಂಚಾದ ಫ್ಯೂಚರ್ ದಾದೆ ಪ್ಲಾನಿಂಗ್ ಮೇಡಮ್? ಮೇರೆ ಇಂಚ ಇರೋಂಜ ಆಸೆ ದಾದೆ ಮೇರೆ ದಾದೆ ಆವಡು? ಟೀಚರ್ ಆವಡ ಅತ್ತೆ ಡಾಕ್ಟರ್ ಆವಡು ಒಂದು ಆಸೆ ಉಂಟು. ಇರ ಆಸೆ ಉಂಡೆ ಒಯ್ತೆ ಡಾಕ್ಟರ್? ಆಯುರ್ವೇದಿಕ್. ಆಯುರ್ವೇದಿಕ್ ಅದೇ ಆಯುರ್ವೇದಿಕ್ ಸೂಪರ್. ಆಯುರ್ವೇದಿಕ್ ಡಾಕ್ಟರ್ ಆಪರ್. Okay so Ayurvedic doctor ಬಾರಿ ಎಡ್ಡೆ ಅದೇ. ಏರ್ ಬನ್ನಿ ಇವರಿಗೆ ಒಂದೊಂಜಿ ಆಯುರ್ವೇದಿಕ್ ಡಾಕ್ಟರ್ ಆವಡು ಒಂದು ಇಲ್ಲಾಡ್ ಬಂಡಿರಾ? ಎಂಕು ಸೀನಿದಿ ಮಾಮ ಮದ್ದು ಕೊರ್ತೆ. ಓ ಅಂಚ ಏರ್ ಸೀನಿದಿ ಮಾಮ. ಶ್ರೀನಿಧಿ ಮಾಮನಾ? ಆರು ಮರ್ದು ಕೊರ್ಪಿರ ಆರು ಆಯುರ್ವೇದಿಕ್ ಅದೇ. ಅಂಚ ತೀರ ಆಯುರ್ವೇದಿಕ್ ಲೆಕ್ಕ ಮಲ್ಪುನು ಆಯುರ್ವೇದಿಕ್ ಇದು ಇಲ್ಲಾಡ್ ಬರ ಮತ್ತೆ ಟ್ರೈನಿಂಗ್ ಬರೋಂಡೆ ಮೇರೆಗೆ ಡಾಕ್ಟರ್ ಲೆಕ್ಕ ಮಲ್ಪೇರು ಇಲ್ಲಾಡು ಇಜ್ಜತೆ. ಓಕೆ ಮೇರೆ ಚಿಕ್ಕಮ್ಮ. ಓಕೆ ನಿಕಲ್ ನಡುಟು ಪೆಟ್ಟು ಬರೋ ಪೆಟ್ಟು ಲಡೆ ಅಂತ ಜಾಸ್ತಿಯಾ ಇಜ್ಜದೆ? ಇಜ್ಜಿ ಚರ್ಚೆ ಬರೋ ಜಾಸ್ತಿಯಾ? ಚರ್ಚೆ ಒಂಜಿ ಉಂಡಾ ಅಂದು ಇಜ್ಜ. ಓಕೆ ಸೊ ಮೇರ್ ಬಂಡ ಬಾರಿ ಇಷ್ಟ. ಓಕೆ ಚಾಕ್ಲೇಟ್ಸ್ ಪೂರ ಹೈಯೆಸ್ಟ್ ಕಂತು ಕೊರ್ಪಿ ನೀರೇನ ಅದೇ? ಚಿಕ್ಕಪ್ಪ ಕೊನತ್ ಕೊರ್ಪಿ. ಓಕೆ ಚಿಕ್ಕಪ್ಪ ಕನತ್ ಕೊರ್ಪೇರು. ಓಕೆ ಸೊ ಮೇರೆ ಇದು ಇಲ್ಲಡೆ ಹೊರರ ಅಂಚಿ ಇಂಚಿ ಪೋಯರಿಂದಾಂಡ ಇರೆಗ್ ಒಂಚೂರು ಬೋರ್ ಆಪುನ? ಮಸ್ತ್ ಬೋರ್ ಆಪುಂಡು. ಮಸ್ತ್ ಬೋರ್ ಆಪುಂಡು. ಓಕೆ ಇತ್ತೆ ಮೇರೆ ಇರೆಗ್ ದಾಲಾಂಡ ತೋರ್ತು ಒಂಜಿ ನೆರ್ತೆರ ಇಜ್ಜಿ? ಈರೆ ನೆರ್ತಿನ ಅಂದತೆ ನೆರ್ಪುಜಾರ್ ನೆರ್ಪುಜಾರ್ ಅದೇ. ಓಕೆ So ಇರ್ನ ಅಣ್ಣೆ ಕಸಿನ್ ಅಣ್ಣೆ ಮೇರೆ ಕಸಿನ್ ಕಸಿನ್ ಇರ್ನ ಪುದರ್ ಇಂಚಾ ಯತಿನ್. ಯತಿನ್ ಓಕೆ ಯತಿನ್ ದಾದ ಮಲ್ತೊಂದು first P C ಬಂದಿರ್ first P C P U C. P U C ಅದೇ ಓಕೆ ಸೈನ್ಸ್ಗೆ ತೊಂದರೆ ಇದೆ ಓಕೆ ಸೊ ದಾದಾ ಅಪ್ಪರ್ ಇನ್ ಫ್ಯೂಚರ್ ಇದು ಇಂಜಿನಿಯರ್. ಇಂಜಿನಿಯರಾ ಓಕೆ ಮೆರ್ನೊಟ್ಟು ಎಂಚ ಗಲಾಟೆ ಬರೋ ಇರ್ನ ಇಜ್ಜಿ ಅಲೇ ಅಲೇ ದಾದನ ಫೋನ್ ಒಂದಿಲ್ಲ ಎಂಜಿನಿ ಗಲಾಟೆ ಇಜ್ಜಾ ಗಲಾಟೆ ಅಲ್ಪರ ಅದೇ ದಾಯಿ ದಾದ ವಿಷಯ ಬರೋ ಗಲಾಟೆ ಅಲ್ಪರ್ ಫೋನ್ಗ ಹಾಂ ಆ ಫೋನು ಇಂಜಿನ ಪಂಡೇರ್ ಮಾರೆ ದಾದ ದಾದ ವಿಷಯ ಅಯ್ಯಗ್ ಗೇಮ್ ಇಷ್ಟ. ಹಾಂ ಇರಾಗ ನಂಗೆ ಯೂಟ್ಯೂಬ್ ಇಷ್ಟ. ಇರೋ ಇರಾಗ ಯೂಟ್ಯೂಬ್ ಇಷ್ಟ ಇರಾಗ ಗೇಮ್ ಇಷ್ಟ. ಕೆಲವು ಸತಿ ಒತ್ತು ತೂಪಿ. ಅದು ಒಟ್ಟು ಸಿಪ್ಪಿನಿ ಪಂಡ ರಡ್ಡು ಜನಕ್ಲೆ ತಿಕ್ಕು ಜಿಂದಾಣಗ ಒಟ್ಟಿಗೆ ತುಪ್ಪಿನಿ ಅದೇ ಓಕೆ ಅಂಚ ಅದಿತ್ತೆ ದಾದಿ ಬತ್ತಿನಕ್ಕೆ ಯಾನ್ ಯಾನ್ ದಾದಿನ ಗೆತ್ತ ಮೈ ಮಮ್ಮಿನ ಗೆತ್ತ. ಓ ಅಂಚ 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 ಅದು ದಾಲ ತೊಂದರೆ ಇದ್ದಿ ಬಕ್ ಬೇತದಲ್ಲ ಗಮ್ಮತ್ ತಲೆ ತಲೆ ಬಿಡ್ಬುರ ಹಾಕುನು ಅಪುರ ದಾಲೇಜಿ ನಾರ್ಮಲ್ ಯಾರು ಮಲ್ದುಂಡು ಪಿಲ್ಲೋ ಫೈಟ್. ಒಂದೇ ಅಲ್ಲ ನಾನ್ ಇಲ್ಲ. ಸತ್ಯ ಬನ್ನಿ ಅಲ್ಲ. ನಾನು ಆಯಿ ಬಕ್ಕ ಎನ್ನ ಕಿನ್ಯ ತಂಗಿ ಕಸಿನ್ ಬಕ್ಕ ಒಂಜಿ ಸಿಸ್ತನ. ಅಂಚನ ತಲೆ ಮೇದ್ ಬೋಡವು ಮಾರ್ರೆ ನಿಕಲ ಸೋಪದ ತಲೆ. ಸೋಪನ ಓ ಆವಡ ಪೊಸತ್ ಪೂರ ನಿಕಲಿಗೆ ಬೋಪುಣ ಅದೇ ಇಜ್ಜಿ. ಇಜ್ಜ ಪೊಸತ್ ಅವು ಉರಿದು. ಒರಿದಿನದೇ okay okay thank you all the best ಇರಕ್ಕೆ. ಕೃತಿ ಏರ್ ಪುರ ಬೈದಿರಿ ಇಲ್ಲಡ್ದು? ಅಮ್ಮ ಪಪ್ಪ. ಅಮ್ಮ ಪಪ್ಪ ಏರಿಯವು ಅಮ್ಮ ಪಪ್ಪ ಚಿರತೆ ಮಗ ಚಿರಗಣ್ಣಯ್ಯ. ಓನ್ಲಿ ಅಮ್ಮ ಪಪ್ಪ ಪಪ್ಪ ಓಲೇರು ಅಲ್ಲ ಇಂಕ ಬೋಲ್. ಪಪ್ಪ ಇচ্ছে ಪಪ್ಪ ಬೋಟು. ಅಲ್ಲ okay okay 10 days ಬಿಟ್ಟು ಬರ್ತೇನೆ. 10 ಡೇಸ್ ಬಿಟ್ಟು ಬರ್ತಾರಾ ಓಕೆ ಪಪ್ಪ ಬಂಡ ಭಾರಿ ಇಷ್ಟ ಆತೀರಿ ಈಗ okay okay super and ಅಮ್ಮನ ಪದರದದೆ ಅಶ್ವಿನಿ. ಅಶ್ವಿನಿ ಅಶ್ವಿನಿ ಓಕೆ ಸೀರಿಯಲ್ ತೂಪೇರಾರೆ ಓ ಸೀರಿಯಲ್ ತೂಪೇರು ಓ ಸೀರಿಯಲ್ ಪೂರ ಜಾಸ್ತಿ ತೂಪೇರು ಮೊನ್ನೆ ಇಲ್ಲ ಬೈಯಡು ಒಂಜಿ ಸೀರಿಯಲ್ ತೂಪೇರ ನೀ ಪತ್ತು ಸೀರಿಯಲ್ ತೂಪೇರ ತಾರು ಎತ್ ಸೀರಿಯಲ್ ತೂಪೇರು ಮಸ್ತ್ ಸೀರಿಯಲ್ ತೂಪೇರದೆ ಹೀರೋ ಸೀರಿಯಲ್ ತೂಪೇರು ಯಾನ್ ಇಂದು ತೂಪಿ. ಓ ಓ colour super. Colour ಸೂಪರೇ colour super. ಓ ಅವು ಸೂಪರ್ ಇದೆ ಓಕೆ ನಮಸ್ತೆ ಮೇಡಮ್. ನಮಸ್ತೆ ಹೀರೋ ಸೀರಿಯಲ್ ತೂಪರ್ ಓಕೆ ಓಕೆ ಆರು ಅವೆ ತೂಪೇರತ್ತೆ ಸೀರಿಯಲ್ ಐದು ಒಟ್ಟು ಮೇರ್ಲ ತೂಪೇರಾ AG okay so ಕಾಂಡೆ ದಾದೆ ತಿಂಡಿ ಬರ ಮಲ್ತು ಕೊರ್ಪರ್ ಮೇರೆ ಇಡ್ಲಿ. ಇಡ್ಲಿ ಅಂತೆ ಅಲ್ಲ ಫೇವ್ರೇಟಾ ಓಕೆ ಸೊ ಮೇರೆ ಮೇರೆಗೆ ದಾದೆ ಇಷ್ಟ ಅವೇ ಇಷ್ಟನಾ ಅಂಚದಿರೋದಲ್ಲ ಮಂಡೆ ಚೇಜಿ ಅದೇ ಓಕೆ ಸೊ ಇಲ್ಲಡ ಮೇರ್ ಬಂಡರು ಮಸ್ತ್ ಹೆಲ್ಪ್ ಮಲ್ಪೆ ನಮ್ಮಗ್ ಒಂದು ಹೆಚ್ಚಿನ ನೀರುಳ್ಳಿ ಪೂರ ಕಟ್ ಮಾಡ್ತದೆ ಕೂಡ ಡಸ್ಟ್ಬಿನ್ ಪಾಡುವೆ ಪೂರ ಅತ್ತೆ ಚೂಳಿ. ಆ ಚೂಲಿಗೆ ಎತ್ತಿದ ಡಸ್ಟ್ಬಿನ್ ಪಾಂಡು ಸಾರಿ ಅಂಚ ಬೊಕ್ಕ ಅಂಚ ಪೂರ ಹೆಲ್ಪ್ ಮಲ್ಪರ್ಗೆ ಅಂದ ಸತ್ಯನಾ ಅಂದ ಅಂದೆ ಬಾಜಿನ ಪುರ ದೆಕ್ಕುವೆರ ನೆಲ ಒರ್ಸುವೆರ ಓಕೆ ಕುಂಟ ಕುಂಟ ಅರ್ದುನ ಪುರ ಶೇ ಇರ್ಬೇಕು ದಾದಿ ಏಪ ಮಲ್ಪ ನೀರು ಪುರ ಹಾ ಓಕೆ ಮಲ್ಲೈಕುಳ್ಳಿ. ಮಲ್ಲ ಓಕೆ ಅವೊಂಜಿ ಕಾನ್ಫಿಡೆನ್ಸ್ ಉಂಟು ಓಕೆ ಬೇರೆ ದಾದೆ ಆಸೆ ಉಂಟು ಈಗ ಫ್ಯೂಚರ್ ಅಲ್ಲಿಗೆ ಟೀಚರ್. ಓಕೆ ಇರ್ನೊಂಜಿ ಆಸೆ ದಾದೆ ಅಲ್ಲೇ ಏನು ಆಸೆ ಅವೇ ಅವೇ ಅದೇ ಓಕೆ ಬೇರೆ ಟೀಚರ್ ಆಪೇರತ್ತೆ ಅಲ್ಲಿಗೆ ಎದತ್ತುಂಡಲ್ಲ ಟೀಚರ್ ಆಟನೆ ಅಂದೆ ಸೊ ಒಂದು ಇಲ್ಲಡ್ ಪೂರ ನಿಕಲ ಕಲ್ಪ ಒಂದು ಎಪ್ಪೇರ ಅಂದತೆ ಪೆಟ್ಟು ಪೆಟ್ಟು ಪೂರ ಪಾಪ ಸಪುರ ಅದು ಗೊತ್ತೇ ಮಾರ ಚಿರಾಗತೆ ಪೆಟ್ಟು ಸಪ ಪೂರ ಉಂಟು ಅಂದತೆ ಓಕೆ ಓ ಟೀಚರ್ಗೆ ಓ ಸಬ್ಜೆಕ್ಟ್ ಹಾ ಶುಭ ಟೀಚರ್ ಓಕೆ ಓ ಓ ಸಬ್ಜೆಕ್ಟ್ ಕನ್ನಡ ಬಕ್ಕ ಡ್ರಾಯಿಂಗ್ ಬಕ್ಕ ಇಂಗ್ಲಿಷ್ ಡ್ರಾಯಿಂಗ್ ಅನ್ನ ಸಾಮ పెಡ್ತೀನಿ ಬಾರ ಅಂದದೆ ಚಿರಾಗ್ ಓಕೆ ಅಂಚಾದಿದ್ದ ಭಾರಿ ಭಂಗ ಆಗ್ತದೆ ಓಕೆ ಸೊ ಇಲ್ಲ ಪೆಟ್ಟು ಪೆಟ್ಟು ನಾನು ದಾದ ಅನ್ಕೋರಿ ಗುಡ್ ಬೇರೆ ಬೇರೆ ಅದು ಅಡ್ಜನಾಗ ನೋಡ್ಬೋರ ಅವು ಅವು ಎಡ್ಡೆ ಅದು ಅದು ಯಾರು ಯಾರು ಈ ಮೇರ್ ಮಾಡಿ ಜೋರ್ಗೆ ಜೋರ್ಗೆ ಇರಂದ ಜೋರ್ ಬೋರ್ಡ್ ಅದೇ ಓಕೆ ಜೋರ್ ಜೋರ್ ಬೋಡಿ ಈ ಜಾರ ಕಡೆ ಬಂಡ ಅಡ್ಜನ ಪಾಪ ಅಂತ ಆ್ಯಂಡ್ ಪಪ್ಪ ಬಂಡ ಭಾರಿ ಆಸೆ ಅದೇ ಆ 10 ಡೇಸ್ ಬಿಟ್ಟು ಬರ್ತೇನೆ. ಹಾಂ 10 ಡೇಸ್ ಬರೋ ಬಿಡ್ದು ಬನ್ನ ಜೋರು ಅಂಚ ಅದು ಬನ್ ಆಸೆ ಜಾಸ್ತಿ ಓಕೆ ಈ ಮೇರಾಡ ಕೊರ್ಲೆ ಚಿರಾಗ್ ನಮಸ್ತೆ ಹೆಚ್ಚಲ್ಲ ಹುಷಾರಿ. ಅಂದೆ ಚಾ ಬರ್ಯಾರ ಅಂದೆ ದಾದೆ ದಾದೆ ಕಲ್ತೊಂದುಲ್ಲ ಇದು ಫೋರ್. ಫೋರ್ತ್ ಸ್ಟ್ಯಾಂಡರ್ಡಾ ಸಾಮ ಬಿಡ್ಪೇರ ಅಂದದೀರೆ ಪೆಟ್ಟಿ ಹಾ ದಾಗಿ ದಾದ ವಿಷಯ ದಾಗಿ ಹಾಕು ದಾಗಿ ಹಾಕು ಒಕ್ಕಡೆ. ಪಕ್ಕಡೆ ಬತ್ತ ಹಾಕುನದಿ ಪಕ್ಕಡೆ ದಾದ ವಿಷಯ ಇಜ್ಜ ಪಕ್ಕಡೆ ಬತ್ತ ಹಾಕಿಸ್ಬೋಡ ಈರ್ದ ಹೋಮ್ವರ್ಕ್ ಪೂರ ಮಲ್ತ್ ಮೇರ್ನ ಹೋಮ್ವರ್ಕ್ ಪೂರ ಕಂಪ್ಲೀಟ್ ಆಪುಂಡ ಆಂಡಲ್ಲಿ ಇರೆಗ್ ಗೊತ್ತಾಪುಂಡ ಈರ ಪದ ಅನ್ಪೋರು ಈರ ಹಾಕೋರು ಬಕ್ಕ ಯಾರು ನೀರು ಮನ್ಪೆದುಕೊಳ್ಳೋರ ನಿನ್ನೆ ಮಾರ್ರೆ ನಿಜ. ಸೊ ನಿಕಲು ಹೆಚ್ಚಿನ ಅಂಶ ರಿಮೋಟ್ ಪಡ ಒಂದು ದಾದ ಕೇನು ಕೇನು ಅರ್ಬೋದು ಬುಕ್ ದಾಲ ಎತ್ತನ್ನ ಕೇನುವರ್ ದಾಯಕ ದಾಯಕ ಪಾತ್ರ ಜೊತೆ ಪಂಡ ಇರುತ್ತೆ ಪಾತ್ರನ ಕೂಡ ಕೆಪ್ತಂಡೆ ಕುಲ್ಲವರಿಂದ. ಓಕೆ ಆವಡ್. So great and Chirag all the best ಇರೇಗ್. And ಒಂದೇರು ಅಕ್ಕ ಕೊರ್ಲೆ ಅಕ್ಕ ಬಂಡ ಕಸಿನ್. ಓಕೆ ದಾದ ಮಲ್ತುಲ್ಲಾರೆ ಡಿಪ್ಲೊಮಾ ಇರ ಬದಾರೆ ಲಿಖಿತ ಲಿಖಿತ ಇರಿ ಇಲ್ಲಡೆ ಸೇ ಇಲ್ಲಡೆ ಅಪ್ನ ಆಲ್ ಜಾಸ್ತಿ ಆರ್ ನಮ್ಮೆಲ್ಲಡೆ ಅಂದ. ಓಕೆ ಅಂಚ ಇರ್ನೋಟ್ ಪೆಟ್ಟು ಜಾಸ್ತಿ ಉಪ್ಪುನ ಅಂದದೆ ಅಂದೆ ದಾಗ್ ದಾಗ್ ಪೆಟ್ಟು ಪೂರ ಜಾಸ್ತಿ ಮಲ್ಪು ನಿಕುಲು ನಿಕಲ್ ಏಪದಲ್ಲ ಪೆಟ್ಟು ದಾಗಿ ನಿಕಲ್ನ ಆ ಮಲ್ಪುಜಾರಿ ಏ ಗೊತ್ತಾವಿದೆ ಇಲ್ಲ ಮತ್ತು ಗೊತ್ತಾವ ಯಾರೇ ಕೊಟ್ಟಿದ್ದಾರೆ ಮೇರೆಗೆ ಮಾತ್ರ ಅದೇ. Okay so future ಮೇರೆ ದಾದವಡು ಇರ್ನೊಂಜಿ ಕನಸು ಟೀಚಿಂಗ್ ಇರಲ್ಲ ಟೀಚ್ ಮಲ್ತೊಂದಿಲ್ಲ ಅದೇ ಒಂಜಿ ಸ್ಕೇಲ್ ಬುಕ್ ಪತ್ತೊಂದು ಹಾಕೊಂಡಿಪ್ಪು ಹಾಕೊಂಡಿಪ್ಪು ಏರೆಗೆ ಹಾಕೊಂಡಿಪ್ಪು ಒಯ್ ಚೇರ್ಸ್ ಓಹೋ ಹೋ ಹೋ ಒಂಚ ಅದೇ ಆವನ್ all the best ಇರಿ. ಓಕೆ ಏರ್ ಬೈದಿರಿ ಮಮ್ಮಿ ಬಾಕ ಅಕ್ಕ ಮಮ್ಮಿನ ಬುದರ್ದದೆ ಕವಿತಾ ಅಕ್ಕನ ಬುದರ್ ಪ್ರಾಪ್ತಿ ಇರ್ನ ಬುದಾರೆ. ಓಕೆ ಅಕ್ಕನ ಬುದಾರೆ ಇರ್ನ ಬುದಾರೆ ಅಮ್ಮನ ಬುದಾರೆ ಅಮ್ಮನ ಬುದಾರೆ Pavitra Kavitra. Okay Kavitra Kavitha. Okay okay great. So ಅಮ್ಮನ ಪಾತ್ರ ನಾನು. ಓಕೆ ಇದು ಅಕಡೆ ಪೂರ ಸುಳ್ಳು ಬಂದಿರುತ್ತೆ ಅಮ್ಮ ಜೋರು ಅಂಚೆ ಇಂಚೆ ಅಂತ ಅಮ್ಮನ ಪಾತ್ರ. ಓಕೆ ನಮಸ್ತೆ ನಮಸ್ತೆ. ಓಕೆ ಆ್ಯಂಡ್ ಇರು ಹೌಸ್ ವೈಫಾ ಅದು ಕೆಲಸ ಪೋಂದು ಜಾಬ್ ಪೋಂದು. ಓಕೆ ಜಾಬ್ ಪೋಂದು ಒಂಚೂರು ಬಂಗ ಆಪುನ ಅಂದ್ರೆ ಮಕ್ಕಳಿಗೆ ಪೂರ ಮೇಂಟೈನ್ ಮಾಡ್ತಾರೆ ಕಾಣದ. ಸೊ ಮೇರೆ ಇಲ್ಲಡು ಮೇರೆ ತಿಂಡಿ ಪೂರ ಮಲ್ಪುಂಗೆ ಅಂದ ಪನ್ಪಿನ ಮಾತ್ರ ಅದೇ ಬೊಕ್ಕಡೆ ಬೊಕ್ಕ ಏನು ಹೆಲ್ಪ್ ಮಲ್ಪರೆ ಬೊಕ್ಕ ಒಂಜಿ ಮಂಡೆರೆ ಈ ನೀರುಳ್ಳಿದ ಚೂಲಿ ಮಂಡೆ ದೀಪಿನ ಅದೇ ಗೊತ್ತಾಯ್ತು. ಓಹೋ ಅದೇ ನೀರುಳ್ಳಿದ ಚೂಲಿ ಮಂಡೆ ದಿನ ಕಂಡು ನೀರು ಬರ್ಪುಜ ಗ್ರೇಟ್ ಮಾರ್ರೆ ತುಕ ಯಾಲ್ಲ ದೀಪ ಐತೆ ಹೆಂಗೈತೆ ನೀರುಳ್ಳಿ ಒಂದು ಮೂರು ರೆಂಡು ಅಪ್ಪಗ ಕಂಡು ನೀರು ಬರ್ಬಿಡು ತುಕ. ಹೌದಾ ಓಕೆ ಫ್ಯೂಚರ್ ದಾದವಡು ಮೇರೆ ಅಂದೆ ಇರ್ನೊಂಜಿ ಆಸೆ. ಓಕೆ ಈರ್ ದಾದಪ್ಪರು ಚಲೆ ಮೂಲೆ ಪುರು. ಓಕೆ ಈರ್ ಡಾಕ್ಟರ್ ಅಪ್ಪರು ಹೋಯ್ತು ಡಾಕ್ಟರ್ ಅಪ್ಪರ್ ಇರು ಹೋಯ್ತಾ. ಓಕೆ ಓಕೆ ಆವಡಿ ಈರ್ ಎಡ್ಡೆ ಯೋಚನೆ ಇದ್ದೀವಿ ಅಂದ್ರೆ ಆವಡಿ ದೇವರ ಎಡ್ಡೆ ಅಲ್ಪಡಿರೇನು ಬಕ್ಕೊಂಜಿ ವಿಷಯ ಬಂದಾಗ ಈ ರೀತಿ ಡಾಕ್ಟರ್ ಆಪರತ್ತೆ ದಾದಪುರ ಮಲ್ಪಡಿದ್ದೆ ಡಾಕ್ಟರ್ ಆವಡು ಅಂತ ಎಡ್ಡೆ ಬಂದು ಕಲ್ಪಡು ಈ ಡಾಕ್ಟರ್ ಆಪರ್ ಗ್ಯಾರಂಟಿ ಅವೇ ಇರ್ದಲ್ಲ ಮಣೆ ಅನ್ಪಡ್ಜಿ ಬಕ್ಕ ಡಾಕ್ಟ್ರ್ ಯಾನ ಡಾಕ್ಟ್ರೇ ಹೆಂಗಿತ್ತೆ ಬಕ್ಕ ಫುಲ್ ಫೇಲ್ ಆಯ್ಯ ಅಂಚಾದ್ ಅಂಚಾದ್ ಈ ರೀತಿ ನಾನು ಡಾಕ್ಟರ್ ಅವಡವೇ. ಓಕೆ ಎಸ್ ಅಕ್ಕ ದಾದೆ ಅಕ್ಕ ದಾದ ಮಲ್ತೊಲ್ಲೇರು ಅಕ್ಕ ಇರ ಬದರ್ತದೆ ಅಕ್ಕ ಪ್ರಾಪ್ತಿ ಪ್ರಾಪ್ತಿ. ಓಕೆ ಅಂಚ ಈ ರೀತಿ ಡಾಕ್ಟರ್ ಅಪರ ಅತ್ತು ಬ್ಯಾಂಕಿಂಗ್ ಓ ಇರ್ banking R C A ಇರ್ ಬ್ಯಾಂಕಿಂಗ್ ಮೇರೆ ಡಾಕ್ಟರ್. ಓಕೆ ಆವಡಿತೆ ಬ್ಯಾಂಕಿಂಗ್ ಪನ್ನಗ ಐಕ್ ಎಂಚ ಎಂಚ ಬತ್ತಿರಿ interest banking mummy ಪನಂದಿ mummy ಪನಂದಿದ್ದೀರಿ ಈಗ. ಓಕೆ ಸೊ ಈರು ಹೆಲ್ಪ್ ಮಲ್ಪರೆ ಮೇರೆ ಹೋಮ್ವರ್ಕ್ ಮಲ್ಪರೆ ಪೂರ ಅಂದೆ ಜಾಸ್ತಿ ಆದ್ರೆ ಏರು ಒಂದೆಟ್ಟು ಜೋರು ಈರ ಮೇರ ಅಂದ ದದೆ ಆರು ಜೋರಾ ಬಂದ್ಬಿಡ್ಲಿ ಆರು ಜೋರು ಒಂದು ಅಲ್ಲ ಯಾರು ಜೋರು ಕರೆಕ್ಟ್ ಕರೆಕ್ಟ್ ಉಪ್ಪಾಡು ಜೋರು ಜೋರು ಉಪ್ಪಾಡು. ಸೊ ರಿಮೋಟ್ ಏತ್ನೆ ರಡ್ಲೆ ರಿಮೋಟ್ ಅಂದ. ಹಾಂ ಓಕೆ ನನ್ನ ಮೂಜ್ನೆ ಅದ ಹೋಯ್ತು ಎಲ್ಲ ಎಲ್ಲ ಮೇರಿ. Okay thank you thank you so much. Raksha ಒಂದು ನಂದಿನಿ ಸೈಡ್ದು ಒಂಜಿ ಗಿಫ್ಟ್ ಉಂಡಿರ ಈಗ. ಓಕೆ ಬಾರಿ ಖುಷಿ ಅಂಡಿರ ಪಾತೆರ್ದು ಅವೇನು ಗುಜಿರಿ ಸೈಕಲ್ ಅವೇನು ಪಂಡರತೆ ಅದ್ರ ಬಗ್ಗೆ ನಮ್ಮಡ ಪಾತೆರ್ದನ್ ಅವೇ. ಓಕೆ ದಲ್ಲ ಮಂಡೆ ಚಾಲ್ ಪರ್ಚಿ ಈ ನಾನೇ ಪಾರ್ ಇರು ನೆಕ್ಸ್ಟ್ ಸಂಡೇ ಬಲಿ ಅವೇ. Bye thank you so much bye bye. Okay ಒಂದು ನಂದಿನಿ ಸೈಡ್ದು ಒಂಜಿ ಗಿಫ್ಟ್ ಉಂಡಿರ ಈಗ ಅವೇ. Thank you so much ಇರ್ ಬತ್ತಿನಕ್ಕೆ. ಆ್ಯಂಡ್ ಇಂಚಿನ ಒಂದು ನೀರುಳ್ಳಿನೇ ಕಟ್ ಮಾಡ್ತದೆ ಡಸ್ಟ್ಬಿನ್ ಪಾಡುಚ್ಚಿ ಅಮ್ಮಡನಿ ಕೊರ್ಲೆ ಅವೇ. ಓಕೆ ನಾನೇ ಪಾರ್ ಪರ್ ನನ್ನ ಸಂಡೇ ಸಂಡೇ ಬರೋದು ಪ್ಲೇ ಅವೇ. ಬಾಯ್ ಬಾಯ್. ಇರಕ್ಕೆ ನಂದಿನಿ ಸೈಡ್ ಒಂದು ಗಿಫ್ಟ್ ಉಂಟು. Thank you so much ಇರ್ ಬತ್ತಿನಕ್ಕೆ. And doctor doctor ಆಪರ್ ಅವೇ ಕಲ್ಪ್ಲೆ ಎಡ್ಡೆ ಬಂತದೆ. Okay okay bye bye. Bye, thank you. So ಮಕ್ಕಳಂತೂ ಸೂಪರ್ ಆಗಿ ಮಾತಾಡಿದ್ರು. ಆ್ಯಂಡ್ ಪ್ರತಿ ಭಾನುವಾರ ಬಂದೇ ಬರ್ತೀವಿ 8 ಗಂಟೆಗೆ. ಆ್ಯಂಡ್ ಇವರು ಸಂಡೇ ಬರ್ತಾರಂತೆ. ಇವರು ಯಾವಾಗ? ಸಂಡೇ. ನೀವು ಸಂಡೇ. ಓಕೆ, ನೆಕ್ಸ್ಟ್ ಸಂಡೇ ಬರ್ತೇವೆ, ನೋಡೋಣ. Till then, keep watching Spandana TV. Bye. Kiladi ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು.